ಎನ್ನ ಅಜ್ಜಿಯರು ಪಡುಗುದಿಲ್ಲ ಪಟ್ಲೇರಾದಿತ್ತರ ಆ ಇಲ್ಲು ಇಂಚಿಪ್ಪ ಬೂರ್ದು ಪೋಡು ನಿಜವಾದ ಪನೋಡ ಬಾರಿ ಕಣ್ಣೀರು ಬರ್ತಬೇಕು ಆ ಇಲ್ಲು ಬೂರ್ದು ಪೋನ ಮಸ್ತ್ ಇತ್ಯಾದ ಜೋಕ್ಲೆಗಂತೂ ನಮ್ಮ ಭಾಷೆ ತುಳು ಭಾಷೆ ಬರ್ಬೋದು ಕನ್ನಡ ಭಾಷೆ ಹೋಗಿಲ್ಲ ನಿಜ ನಿಜ ಐ ಆಮ್ ಟೋಟ್ಲಿ ಅಗೇನ್ಸ್ಟ್ ಎನ್ನ ಜೋಕ್ಲೆಗೆ ಏನಿಲ್ಲ ಸ್ಟ್ರಿಕ್ಟ್ ಅದು ತುಳು ಭಾಷೆ ಪಾತಿರ್ಬೋದು ನಿಖಲು ಫಿಲ್ಮು ತೂದು ವಾಪಸ್ ಹೋದಾಯಕ ಒಂಜತ್ತು ಒಂಜಿ ಕ್ಯಾರೆಕ್ಟರ್ ಒಂಜಿ 2 ದಿನ ನಿಖಲ ಮಂಡ್ಯ ತಿರುಗಿ ಒಂದಿಪ್ಪುಂಡು ಒಂದು ಎನ್ನ ಗ್ಯಾರಂಟಿ ಹೆಂಗೆ ಒಂದು ಕನೆಕ್ಟ್ ಅಣ್ಣ ಪಂಡ ಒಂದು ಸೇಮ್ ಇನ್ಸಿಡೆಂಟಲ್ಲಿ ಪೂರ ಎನ್ನ ಲೈಫ್ಡು ಯಾನು ಬಾಲ್ಯದು ಪುನಃ ಆತಿನ ಸೊ ಅಲ್ಪ ಅಫ್ಕೋರ್ಸ್ ಹಾಕುನ ಯಾನು ತಿನ್ಪುನಾರು ಆರೆಗ ಆ ಒಂಜಿ ಸ್ಪಿರಿಟ್ ಬೋಡಾಯಿನ ಆ ಸ್ಪಿರಿಟ್ ಆರು ಪೋನಾಗನೆ ಪಂದಿತ್ತೀರಿ ಇದು ಅಂಚಿಂಚಿತ್ತು ಓಡ್ಚಿ ಅವು ರಿಯಲ್ ಆದ ಬರೋಡು ಇರು ಪೊಕ್ಕಡೆ ಇಂಚ ಮಾತ್ರ ನೈಟ್ ಸರಿತೋಜ್ಜಿ ಈ ರಿಯಲ್ ಆದ ಮನ್ಪಲೆ ಅಂತೆ ಅನ್ಫಾರ್ಚುನೇಟ್ಲಿ ಆ ಸೀನ್ ಒಂಜಿ ಸರ್ತಿಗೆ ಆತಜಿ ರೀಟೇಕ್ ಆಂಡು 2 ಸರ್ತಿ ಆರು ಪೆಟ್ಟು ತಿಂತೇರಿ ಆ್ಯಕ್ಚುಲಿ ಇತ್ತೆಲ್ಲ ಒಂಚೂರು ಇಮೋಷನಲ್ ಆತೆ ಕಂಟ್ರೋಲ್ ಮಂತ್ ಬಾತಿರೊಂದಿಲ್ಲ ನಾಟಕ ಮಂತೊಂದಿಲ್ಲ ಅದೇ ನಮ್ಮ ಒಟ್ಟಿಗೆ ಕೊರಮ್ಮ ಸಿನಿಮಾದ ಗುತ್ತುದ ಇಲ್ಲದ ದನಿ ಗುರು ಹೆಗ್ಡೇರುಲ್ಲಿರು ಸರ್ ನಮಸ್ಕಾರ ಸರ್ ಎಂಚೊಲ್ಲರು ನಮಸ್ಕಾರ ಸೌಖ್ಯ ಆಯ್ತು ಸೌಖ್ಯ ಒಳ್ಳೆ ಸುರುತ್ತ ಸಲ ಶಿವದಾಸ್ ಶೆಟ್ರು ಕಾಲ್ ಮಾಡ್ತೀರ ನೆನೆ ಪುಂಡ ಇರೇ ಶಿವಣ್ಣೆಲ್ಲ ಎಲ್ಲ ಬಹುಶಃ ಒಂಜಿ 12 20 ವರ್ಷದ ಇಂಕಲ್ಲ ಆತ್ಮೀಯತೆ ಒಡನಾಟ ಇಂಕಲ್ನ ಗೆಳೆತನ ಶಿವಣ್ಣೆ ಸಾಮಾನ್ಯವಾದ ಎಂಗ್ಲೆಗೆ ಒಂಜಿ 1 ತಿಂಗಳು 2 ತಿಂಗಳು ಇಂಚೆ ಪ್ರತಿಕ್ಕ ಪಾತಿರುವ ಇಂಚಿನ ಮಾತ ಸಂದರ್ಭ ದುಂಬಲ ಇರ್ತದೆ ಬಟ್ ಈತ ಸಮಯದ ಇಂಕ ಏನಾಗ್ತದೆ ಬಂದಾಗ ಆರ್ನೊಟ್ಟಿಗೆ ಸಿನಿಮಾ ಅಥವಾ ಸೀರಿಯಲ್ 2-3 ಆಫರಿಂಗ್ ದುಂಬಲ ಕೊಡ್ತೀರಿ ಬಟ್ ಎನ್ನೆಲ್ಲ ಅವ್ರನ್ನೆಲ್ಲ ತಾಳ್ಮೆಲ್ಲ ಆಯ್ನೆ ಇಜ್ಜಿ ಇಂಕ್ಲ ಆರ್ನೊಟ್ಟಿಗೆ ಒಂದು ಈತ ವರ್ಷದ ಬಾಂಧವ್ಯ ಇತ್ತನಲ್ಲ ಆರ್ನ ಸಿನಿಮಾ ಅಥವಾ ಆರ್ನ ಸೀರಿಯಲ್ಡೆ ಅಭಿನಯ ಮಲ್ಪಂಚಿನ ಅವಕಾಶ ತೆಗಿಚಿ ಒಂದು ಇಂಚಿನಾಡು ಈ ಸಿನಿಮಾದ ಬಗ್ಗೆ ಎಂಡ ಏಪನ ಒಂದ್ಸರಿ ಇಂಚಿನ ಪಾತ್ರನಾಗ ಪಂಡಿತ್ತೀರಿ ಇಂಚ ಒಂಜಿ ಕತೆ ಉಂಡು ಗುರಣ್ಣ ಒಂದಿನ ಮಲ್ಪುಗ ಅದಾಗ ಯಾನೈತ ಪಾತ್ರಧಾರಿ ಎತ್ತು ಆರು ಪನಂಪನಗ ಈ ಎನ್ನ ಯಾನು ಈ ಕೊರಮ್ಮ ಸಿನಿಮಾ ಈನ ಪಾತ್ರನು ಯಾನ್ ಮಲ್ತೇನ ಆ ಪಾತ್ರಗೂ ಬೇತೆ ಒಂಜಿ ಜನತ ಬಗ್ಗೆ ಆರಿಂದ ರೆಫರೆನ್ಸ್ ಕೊರಿಯರ್ ಆರು ಎಡ್ಡೆ ಉಳ್ಳರು ಆರಡ ಮಲ್ಪಂಡ ಇಂಚ ಅಂದ್ಕೊಂಡೆ ಏಪಂಡ ಆರು ಇಂಕ್ ಭಾರಿ ಬೋಡೇನಾರಲ್ಲ ಬೊಕ ಭಾರಿ ಎಡ್ಡೆ ಆ್ಯಕ್ಟರ್ಲ ಇಂಕ್ ಖುಷಿ ಅಂಡ್ ಓಕೆಪ್ಪ ಈ ಒಂಜಿ ಪಾತ್ರ ಎಡ್ಡೆ ಪಾತ್ರ ಒಂಜಿ ಕಲಾವಿದ ತಿಕ್ಕಿಯೇ ಪನ್ಪಿನ ಇಂಕ್ ಖುಷಿ ಅಂಡ್ ಅಡೆಗೆ ಮುಗಿದಾದ ಈ ಸಿನಿಮಾ ಶುರು ಆಡೋದಂಡ ಬಹುಶಃ ಒಂಜಿ 10-20 ದಿನ ದುಂಬು ಎಂಡ ಪಂಡಿರೆ ಗುರಣ್ಣ ಪಾತ್ರ ಈರ್ ಮಲ್ಪೊಡು ಪಂಡಿರೆ ಇಂಕ್ ನಿಜವಾದ ಪಂಡ ಆಶ್ಚರ್ಯ ಅಂಡ್ ದೇಪನ ಜ್ಞಾನ ಎನ್ನ ಮಂಡಿಡ ಇತ್ತಿನೇ ಇಜ್ಜಿ ಅಂಡ್ ಇಂಕ ಆಶ್ಚರ್ಯ ಅಂಡ್ మీరు ಬೇತೆ ಒರೆ ವ್ಯಕ್ತಿನ ಆಯ್ಕೆ ಮಲ್ತಿತ್ತೀರಿ ಮಾನಸಿಕವಾದ ಬಟ್ ಎಂದನ್ನೇ ಪಂಡ ಇಂಕ ಆಶ್ಚರ್ಯ ಅಂಡ್ ಇಂಕೈತ ಕತೆ ಯಾರು ಎಳೆದು ಬಂದಿತ್ತೀರಿ ಪನ್ನಗ ಸಿನಿಮಾ ಮಲ್ಪಡ ದುಂಬೆ ಅದು ಇಂಕೆ ಎಳೆದು ಬಂದಿತ್ತೀರಿ ಅಂಚ ಆಯ್ಬೊಕ್ಕ ಎಂಡ ಪಂಡಿರೆ ಅಣ್ಣ ಈರೊಂಜಿ ಒಂಜಿ ಮಲ್ಲ ಮನೆತಂದ ಈ 5 ವರ್ಷ ಇನ್ನಿಕೊಂಜಿ ನಮ್ಮ ಲೆಕ್ಕ ಮಲ್ಪಡ ಒಂಜಿ 50-55 ವರ್ಷ ದುಂಬುದ ಒಂಜಿ ಮನೆತನದ ಒಂಜಿ ಯಜಮಾನೆ ಪನ್ಪಿನ ಪಾತ್ರ ಆರೆ ಬುಡಿದಿ ಉಪ್ಪುಣು ಮಗೆ ಉಪ್ಪುಣು ಜೋಕುಲ್ಪುಣು ಸಂಸಾರ ಉಪ್ಪುಣು ಆರೆ ಒಂಜಿ ಹಳ್ಳಿದ ಒಂಜಿ ಯಜಮಾನೆ ಪನ್ಪಿನ ಪಾತ್ರ ಎಂಕ್ ಸತ್ಯ ಪನ್ನಡ ಬಣ್ಣ ಎನ್ನ ಇತ್ತದ ಪ್ರಾಯೋಗು ಯಾನು ಕಿಂಜಿ ಉಪ್ಪುನಗ ತೂತಿನ ಕೆಲವು ಘಟನೆಯಲ್ಲಿ ಎಂಕ್ ಮಸ್ತ್ ಪ್ರೇರಣೆ ಕೊಂಡು ಶಿವಧ್ವಜ್ ನಿರ್ದೇಶಕರಾದ ಎಂಕ್ ಮಸ್ತ್ ಪನ್ನಗ ಭಾರಿ ಟಿಪ್ಸ್ ಕೊಡ್ತೇವೆ ಇಂಚ ಮಲ್ಪಲೆ ಪಂತೇರೆ ಅಂಡ್ ಇಂಕ್ ಓಲ್ಲ ಒತ್ತಡ ಮಾಡ್ತೀರಿ ಇದು ನ್ಯಾಚುರಲ್ ಆದ ಇಂಚ ಮಲ್ಪರು ಅಂಚನೆ ಮಲ್ತಂಪೋಲಿ ಅಂತ ಪಂಡೇರು ಅವು ಒಂಜಿ ಪ್ರೇರಣೆ ಯಾರನ್ನ ಇಂಕ್ ನಿರ್ದೇಶಕರಾದ ರಡ್ಡೆ ಇಂಕ್ ಪ್ರೇರಣೆದಾದ ಬಂದಾಗ ಎನ್ನ ಅಜ್ಜಿಯರು ಎನ್ನ ಬಾಲ್ಯಡು ಇಂಕ ಸಾಧಾರಣ 5 ವರ್ಷ 10 ವರ್ಷದ ಸಮಯಡು ಎನ್ನ ಅಜ್ಜೇರು ಒಂಜಿ ಊರ್ದ ಪಟ್ಲೇರಾದಿತ್ಯರು ಆರ್ನ ಒಂಜಿ ನಡೆ ಇಂಚಿನ 6 ಇಂಚಿನ ಆರ್ನ ನಡವಳಿಕೆ ಇಂಚಿನ ಆರ್ನ ಸಾಮಾಜಿಕ ಸ್ಥಾನಮಾನ ಇಂಚಿನ ಆರವಿನ ಇಂಚ ಮೇಂಟೈನ್ ಮಲ್ತಂತಿರು ಒಂದೇನು ಪೂರ ಎನ್ನ ಬಾಲ್ಯಡ್ದು ಇಂಚ ಅಂತೂತೆ ನಿಜವಾದ ಇತ್ತೆ ಪನ್ಪುಂಡ ಅದಗದ ವಿಚಾರ ನಮ್ಮ ಇತ್ತೆ ಪನೇರ್ಲ ಬಲ್ಲಿ ನೆನತೊನ್ನಡಾತೆ ಅಂಚಿನ ಅವಿನ ಇಂಕ ಯಾನು ತೂತೆ ಆ ಒಂಜಿ ಎನ್ನ ಅಜ್ಜೇರ್ನ ಒಂಜಿ ನಡವಳಿಕೆ ಈ ಸಿನಿಮಾ ಮಲ್ಪನೆ ಇಂಕ ಭಾರಿ ಹೆಲ್ಪ್ ಆನಂದ್ ಪನ್ಪದೆ ಪನ್ನಗ ಆ ಒಂಜಿ ಗುತ್ತುದ ಇಲ್ಲು ಅಥವಾ ಒಂಜಿ ಪಟ್ಟದಾಯರು ಯಜಮಾನರ ಪನ್ಪಿನ ಒಂಜಿ ನಡವಳಿಕೆ ಎನ್ನ ಕಾಂದಾಂಡೆ ಎತ್ತಿನ ಹಿಡ್ದವ್ರ ಇಂಕ ಭಾರಿ ಬೆನಿಫಿಟ್ ಆನಂದ್ ಈ ಸಿನಿಮಾದ ಮೂಲಕ ಬೆನಿಫಿಟ್ ಆನಂದ್ ಯಾನ ಪನ್ನೊಂಡ್ರೆ ಭಾರಿ ಖುಷಿ ಪಡವೆ ಸರ್ ಇತ್ತೆ ನಮ್ಮ 2023 ಇತ್ತೆ ಅಂಚಿನೊಂಜಿ ಗುತ್ತುದ ಇಲ್ಲನ ಓಲ ಬೆರಳೆಣಿಕೆ ಅಂಚಿನ ಗುತ್ತುದ ಇಲ್ಲ ಉಂಡು ನಾಡೊಂದು ಪೋಂಡಲ ಇದು ಓಲ ಎಕ್ಸಿಬಿಷನ್ ಅಂಚಿನ ಜಾಗೆಡ್ ಬತ್ತಿನ ತೂಪ ಏತೋ ಸಲ ನಮಕ್ ಎನ್ನುದಿಪ್ಪುಂಡು ನಮ ಒಂಜಿ 5 ವರ್ಷ ದುಂಬು ಪುಟ್ಟದಿತ್ತಂಡ ನೆಟ್ರು ನಮಲ ಇಂಚಿನ ಜೀವನ ಮಂದುವನದಾದ ನಾ ಪಂಡದು ಇರೆಗ್ ಈ ಒಂಜಿ ಸಿನಿಮಾದ ಪಾತ್ರ ಮನ್ಪುನಗ ಆ ಫೀಲ್ ಆಂಡ ಸರ್ ದಯಪಣ್ಣಗ ಏತೋ ಸಲ ಎಕ್ಸಿಬಿಷನ್ ಪೋನ ದೂರ ತೂದು ಬಿಡ್ಪ ಬಟ್ ಅನುಭವಿಸ್ಯಾರ ನಮಕ್ ಆಪುಜಿ ಈರ ಆ ಪಾತ್ರ ಮನ್ಪುನಗ ಅನುಭವಿಸಿದಾರ
ಸತ್ಯ ಪನ್ನೋಡು ಬಂದಾಗ ಏನು ಇತ್ತನೇ ಆಲ್ರೆಡಿ ಪಂಡೆ ಎಂಕಲ್ನ ಯಾನು ಓಲು ಇತ್ತೆ ಆ ಊರುಡು ಅವು ನನ್ನ ಇದು ದಾಲ ಮುಚ್ಚಾರ ದಾಲಜ್ಜಿ ಪಡುಬಿದ್ರಿ ಎನ್ನ ಊರು ಪಡುಬಿದ್ದ ಎನ್ನ ಅಜ್ಜಿಯರು ಪಡುಬಿದ್ದಿಲ್ಲ ಪಟ್ಲೇರಾದಿತ್ತರ ಆ ಇಲ್ಲಿ ಇಂಚಿಪ ಬೂರ್ದು ಪೋಣು ನಿಜವಾದ ಪನ್ನೋಡು ನನ್ನ ಬಾರಿ ಕಣ್ಣೀರು ಬರ್ತಲಿಕ್ಕೆ ಆ ಇಲ್ಲಿ ಬೂರ್ದು ಪೋನಗ ಅಂಡ ಐತ ನೆನಪು ಹಿಂಗೆ ಅಂಚಿನೇ ಉಂಡು ಆ ಇಲ್ಲಿ ಇನಿ ಕೊರಮ ಸಿನಿಮಡಿ ಏನ ತೋಜದ ಐತ ಇಲ್ಲದ ಪ್ರತಿರೂಪ ಐಡ್ಲ ವಿಶಾಲವಾಯಿನ ಭಾರಿ ಶೋಕದ ಇಲ್ಲವು ಬುರ್ದು ಪೋಣವು ಇಲ್ಲ ಪುನಃ ಒಂದೇನು ಅನುಭವಿಸಿದೆ ಎನ್ನ ಇತ್ತದ ಏವ್ ಮಿತಿಂಜಿ 5 ವರ್ಷ ನೆನ್ಲೆ 5 ವರ್ಷ ಬನ್ನ ಎನ್ನೊಂಜಿ ಬಾಲ್ಯ ಬನ್ನ ಒಂದು 40 ವರ್ಷ ದುಂಬು ಆ ಬಾಲ್ಯೋಡಿ ಆ ಇಲ್ಲಿ ಐತ ನಡವಳಿಕೆ ಐತ ಆಚಾರ ವಿಚಾರ ಅನುಭವಿಸ್ತಾ ಅಂಚಾದ ಇಂಕ್ ಮಲ್ಪರ ಬಾರಿ ಸುಲಭ ವಿಶೇಷವಾದ ನಿರ್ದೇಶಕರಾಯನ ಶೋಧ ಜಾರ್ಲೆಯನ್ನು ಸಮಾನ ವಹಿಸ್ಕಿರಾರು ಆರು ಅವಿನಂಜಿ ನಂಗೆ ಬಣ್ಣಿಸನ ರೀತಿ ಅಥವಾ ಪನ್ಯ ರೀತಿ ಐಡ್ಲ ಅದ್ಭುತ ಯಾನು ಏನ ಮಲ್ದೆ ಐಡ್ಲ ಜಾಸ್ತಿ ಹೆಂಗೆ ಪಣ್ ಕೊಡ್ತಾರ ಇಂಚ ಮಲ್ಪಲೆ ಬಂತಾರೆ ಅಂಚದ ಅನುಭವಿಸೋದು ಮಲ್ದೆ ಪನ್ಪಿನ ಏನು ಭಾರಿ ಖುಷಿ ಉಂಡು ಇಂಕ ನೆಟ್ಟು ಹೆಚ್ಚಿಗೆ ದಾಲ ಪನ್ಪಿನ ಹಿಡಿದ್ರೆ ಈತ ಪನ್ನುಳ್ಳಿ ಎನ್ನ ವಯಸ್ಸಾಗಲಿಗೆ ಆಗಲ್ಲ ದುಂಬುದ ದಿನ ನೆನಪಾಪುಡು ಇತ್ತದ ಬಾಲ್ಯದ ಇತ್ತಿನ ಜೋಕುಲಿಗೆ ದುಮ್ಮುದೊಗಲು ಎಂಕಲ್ನ ಇಂಚೆ ಇತ್ತೇರನ್ ನೆನಪಾಪುಡು ಮುಂದಿನ ಮಾತಾಗಲು ತೂಯರಂದ ನಿಜವಾದ ಎಂಕ್ ಬೊಕ್ಕ ಹೆಚ್ಚಿಗೆ ಪನ್ಪಿನ ಹಿಡಿದು ಒಂದು ಸೂಕ್ಷ್ಮ ವಿಚಾರ ಈತೆ ಪನ್ಪೆ ತುಳುನಾಡಲ್ಲಿ ಮಸ್ತ್ ಕಲಾವಿದರು ಎಂಕುಲು ದಾಲ ಹತ್ತು ಯಾನ್ ಆ್ಯಕ್ಚುಲಿ ಕನ್ನಡ ಸಿನಿಮಾಡು ಒಂದು 20-21 ವರ್ಷದ ಇಂಚೆ ಅಲ್ಪ ಬೆನೊಂದಿಲ್ಲ ಕನ್ನಡ ಸಿನಿಮಾ ಸೀರಿಯಲ್ ಮಲ್ತೊಂದಿಲ್ಲ ಇಂಕ್ ಒಂದು ರಡ್ಡೆ ತುಳು ಸಿನಿಮಾ ಏನನ್ನು ತುಳುನಾಡದ ಜನಕ್ಕಳು ಗುರುತಿಸೋದೇನು ಭಾರಿ ಕಮ್ಮಿ ದೇಪಂಡ ನಡೆದು ದುಂಬು ಯಾನೊಂಜಿ ಸಿನಿಮಾ ಮಲ್ತಿತ್ತೆ ಪಿಂಗಾರ ಬಂದು ಅವು 3 ವರ್ಷ ದುಂಬು ತೆರೆಗೆ ಬಜ್ಜಿ ಕಾಂಪಿಟೇಷನ್ಗೆ ಬರ್ತಿತ್ತು ಆ ಕಾಂಪಿಟೇಷನ್ ಬರ್ತಿದ್ದ ಸಂದರ್ಭ ರಾಷ್ಟ್ರೀಯ ಪ್ರಶಸ್ತಿ ಅಂತಾರಾಷ್ಟ್ರೀಯ ಪ್ರಶಸ್ತಿ ಫಿಲ್ಮ್ ಫೇರ್ ಪ್ರಶಸ್ತಿ 3 ಪ್ರಶಸ್ತಿಗಿಂತ ಸಿನಿಮಾ ಐಟ್ಲ ಹೆಚ್ಚು ಕಮ್ಮಿ ಒಂದೇ ವಿಧದ ಎನ್ನ ಪಾತ್ರ ಇತ್ತಿಲ್ಲ ಅಂಡ್ ಒಂದು ಐಟ್ಲ ಅಪ್ಗ್ರೇಡೆಡ್ ವರ್ಷನ್ ಈ ಸಿನಿಮಾಡು ಯಾನು ಮಲ್ದಿನ ಪಾತ್ರ ಭಾರಿ ಖುಷಿ ಪಡಿದ್ದು ಬೊಕ್ಕ ಒಂದು ವಿಶೇಷದಾದ ಮನಗ ನೆತ್ತ ತಂತ್ರಜ್ಞರು ಪಡು ನೆತ್ತ ಸಾಕಲಾವಿದರು ಪಡು ಒಂದು ಸೆಟ್ಟದ ಜೋಕುಲು ಪಡು ಇಡೀ ತಂಡ ಏತ ದಿನ ಎಂಕುಲು ಶೂಟಿಂಗ್ ಮಲ್ದ್ರೆ ಆತ ದಿನ ಒಂಜಿ ಇಲ್ಲಾದ ಎಂಕುಲು ಶೂಟಿಂಗ್ ಮಲ್ದ ಒಂದೇನು ಒಂಜಿ ಭಾರಿ ಖುಷಿ ಪನ್ನೋಡಾಪ್ನೆ ಅಂದ್ರೆ ನಿನಗೆ ಭಾರಿ ಕಡಿಮೆ ಉಂಟು ಈ ವಿಚಾರದ ಬಗ್ಗೆ ಸರ್ ಇರ್ನ ನಮ್ಮ ಟ್ರೈಲರ್ ಹಿಡ್ದುನಾಗ ಇರ್ನ ಒಂಜಿ ಪಾತ್ರ ನೆಟ್ ರಾತ್ರಿ ಬೋಂಟೆಗೆ ಹೋಪಿನ ಅಂಚಿನ ಮತ್ತೊಂದು ಇರೆಗಿರ್ನ ಪೊಪ್ಪಮ್ಮನ ಆತನ ಇರ್ನ ಅಜ್ಜರ್ನಕುಲು ಕತೆ ಪಂತಿನ ನೆನಪುಂಡ ಬೋಂಟೆಗೆ ಹೋವಂತಿನ ಕುಲು ಅಂಚಿನದಲ್ಲ ಶಿವಣ್ಣೆ 6ನ ಜೀವನಡು ತೂತಿನ ಕತೆ ಒಂದು ಅಂಚಾದ 6ನ ಜೀವನಡಾತಿನ ಕತೆಗಳು ಮಾತಾರ ಪಣ್ಣಗ ಹಿಂಗ ಒಂದು ಪ್ರಯಾಣ ಅಲ್ಲ ಕತೆ ಪನ್ನಗನೇ ಪಂಡೆ ಒಂದು ಪುರೆಲ್ಲ ಅಂತ ಶಿವಣ್ಣ ಅಂತ ಪನ್ನಗ ಅವು ಒಂಜಿ ತರತ ಖುಷಿ ಪನ್ನಗ ಎಂಕಿನಿ ಒಂಜಿ 5 ವರ್ಷ ಪ್ರಯಾಣ ಅಂದ ಎನ್ನ ಬಾಲ್ಯ ಬನ್ನಿ 4 ವರ್ಷದ ಯಾನು ಕೇಂದಿನ ಕತೆ ಐತಾರ್ಥ 8 ವರ್ಷದ ಕತೆ ನಡ್ತಂದ್ರು ಅಂಚಿನ ಕತೆಗಳನ್ನ ಪೂರ ಇತ್ತರ ಜನಗಳು ತೂಪಿನ ಒಂಜಿ ಭಾಗ್ಯ ಈ ಸಿನಿಮಾದ ಮೂಲಕ ವೈದ್ಯಡು ಭಾರಿ ಖುಷಿ ಆಪುಂಡು ಆ ಪಾತ್ರೋಡು ಎಂಗ್ಲು ಮಲ್ದಿನ ಉಂಡತ್ತೆ ಅವ ಇಡ್ಲ ಖುಷಿ ಆಪುಂಡು ಬೊಕ್ಕ ವಿಶೇಷವಾದ ಪಂಡೆ ಈ ಸಿನಿಮಾಡು ಮಲ್ದಿನ ಪ್ರತಿ ಪಾತ್ರದಾರಲ್ಲ ಹಿಂಗೆ ಭಾರಿ ಮೋಕೆ ಆಗಲ್ಲ ಮತ್ತು ಮಾತಿರಲ್ಲ ಒರಿಯಾಡಿದ್ರು ಯಾನ್ ಕಮ್ಮಿ ಅತ್ತು ಪಂಪಿನ ರೀತಿಡು ಅಭಿನಯ ಮಲ್ದಿರು ದಯದೀದ್ ತುಳು ರಂಗದ ಜನಕುಲು ಪೂರ ತುಳು ಚಿತ್ರಪ್ರೇಮಿಲಿ ಏರುಲ್ಲೇರು ಅಗಳು ಮಾತ ಈ ಸಿನಿಮಾ ತೂಡೆ ದೇಗ ತೂಡು ಬಂದಾಗ ಸಿನಿಮಾದ ಟ್ರೆಂಡ್ ಇಂಚಿನ ಖಾಲಿ ಕಾಮಿಡಿ ಅತ್ತು ಕಾಮಿಡಿ ಮಲ್ತ ತಪ್ಪತ್ತು ದೇಪನ ತುಳುನಾಡದ ಜನಕುಲು ಭಾರಿ ಹಾಸ್ಯಪ್ರಿಯರು ಆಗಲೀಗ ಹಾಸ್ಯನೇ ಜೀವಾಳ ಅಂದು ಒಪ್ಪುವೆ ಅಂಡ ಅವೇ ಸಿನಿಮಾತ್ ಅವೇನು ಮೀರ್ದಲ ಸಿನಿಮಾಡು ನಂಗೆ ಕೊಂಚ ಆತು ವಿಚಾರ ಪಂಡ್ರೆ ಆಪುಣ ಪನ್ಪಿನ ಶೋಧೋಜಿ ಸಿನಿಮಾಡು ತೋಜಾದಿರ ಅವೇನು ಮಾತಿರಲ ತೂಕ ಖುಷಿ ಪಡೆಗ 4 ಜನಕ್ಕೆ 5 ಜನಕ್ಕೆ 10 ಜನಕ್ಕೆ ಪಂಡದು 4 ಜನ ಸಿನಿಮಾಗೂ ಬರ್ಪಿಲಕ್ಕ ಮಲ್ತಿರಂದಂಡ ಇಂಚಿನ ನಮ್ಮುಂದ ಸಿನಿಮಾಲು ಒಂಜಾತ್ ಸೃಷ್ಟಿ ಆಪುಣ ನಾನು ಅಂಚಿನ ಸೃಷ್ಟಿ ಆವಡು ಪನ್ಪಿನ ಈ ಸಿನಿಮಾದ ಮೂಲಕ ಬಂದು ಎನ್ನೋ ಒಂದು ಕೋರಿಕೆ ಉಂಟು ಎಸ್ ಇರ್ನ ಪೊರ್ತುಕೋರಿನೆಕ್ ಸೊಲ್ಮೇಲು ಸರ್ ಸಿನಿಮಾ 19ನೇ ತಾರೀಕಿಗೆ ಬಿಡುಗಡೆ ಒಂದುಂಡು ಮಲ್ಲ ಯಶಸ್ಸು ಕಾನಾಡು ಜನಕುಲು ನನಲ್ಲ ತಿನ್ನಿಕ್ಲಿಕ್ಕೆ ಪ್ರೀತಿ ಕೊರಡು ಸಿನಿಮಾ ಒಂಜಿ ವಿಶೇಷ ಸ್ಥಾನಮಾನ ಪಡೆಯಡು ಬಂದು ಕೇನುವ ಸರ್ ಸೊಲ್ಮೇಲು ಯಾನು ಈ ಮೂಲಕ ಈ ಮಾಧ್ಯಮದ ಮೂಲಕ ಈ ಬೊಂಬಾಟ್ ಸಿನಿಮಾ ನಮ್ಮ ಸೂರಜ್ ಮೇರ್ನ ಈ ಮಾಧ್ಯಮದ ಮೂಲಕ ತುಳುನಾಡದ ಮಾತಾ ಧರ್ಮದ ಮಾತಾ ಬಂಧುಲೆಗಳ ಯಾನು ಮೋಕೆಡ್ಕೇನು ಒಂದಾದ ಬಂದಾಗ ಮಾತಾ ಜನಕುಲ್ಲ ಬರ್ತದೆ ಒಂದೇನು ಥಿಯೇಟ್ರಡೇ ತೋಡು ಈ ಸಿನಿಮಾನ ಯಶಸ್ವಿ ಮಲ್ತು ಕೊರಡು ಬಂದ್ಯಾನು ಕೇನುವೆ ದಯದೀದು ಯಶಸ್ವಿ ಮಲ್ತು ಕೊರಲಿ ಒಂದು ಕುಡಂಜಿ ವಿಶೇಷ ಕತೆ ಉಂಡಿಟ್ಟು ದಾದಾಪನ ಒಂದೇನೇ ಇಂಕುಲು ಕನ್ನಡಗಳ ಭಾಷಾಂತರ ಮಲ್ತು ದಬ್ಬಲ್ದಿತ್ತ ಒಂಜಿ ವೇಳೆ ಕನ್ನಡಗಳ ಈ ಸಿನಿಮಾ ಆಪುಣಂದಂಡ
ಈ ಐತ ರಿಸಲ್ಟ್ ನಿಗುಲ್ ಕೊರಡು ತುಳುನಾಡಿನ ಬಂದುಲು ಕೊರಿಯರ್ ನಂಡ ಕನ್ನಡಗಳ ಈ ಸಿನಿಮಾ ಬರ್ಪುಡು ಎಂಕಲ್ ಕನ್ನಡಲ ಈತೆ ಪುದರ್ ಅಥವಾ ನೆಡ್ದು ಜಾಸ್ತಿ ಪುದರ್ ತಿಕ್ಕಲಿಕ್ಕೆ ಮಲ್ಪಡು ಐ ನಿಗುಲ್ ಕಾರಣ ಅವ್ರು ಬಂದು ಯಾನ್ ಕೇನೊಂದು ಸೊಲ್ಮ ಸಂದೇತ ಮಲ್ಪ ದಯದೀದ ಮಾತಿರ್ಲ ಬತ್ತು ತೂದು ಎಂಕಲಿನ ತಂಡವನ್ನು ಆಶೀರ್ವಾದ ಮಲ್ಪಡು ಕೇನುಂಡು. ಇತ್ತೆ ನಮ್ಮೊಟ್ಟಿಗೆ ಕೊರಮ್ಮ ಸಿನಿಮಾದ ನನೊಂಜಿ ಪ್ರಮುಖ ಪಾತ್ರಧಾರಿ ಜಿನ ಧರ್ಮಸ್ಥಳಲ್ಲೇರು ಸರ್. ಸುರುಕಾದ ನಮಸ್ಕಾರ. ನಮಸ್ಕಾರ. ಎಂಚೊಲ್ಲರ್ ಫಸ್ಟ್ ಕ್ಲಾಸ್ ತುಳು ಟು ಬಹುಶಃ ಒಂದಿರ್ನ ತುಳು ಸುರುತ ಸಿನಿಮಾ ಅಂದು ಶಿವಧ್ವಜ್ ಶೆಟ್ಟಿ ಫಸ್ಟ್ ಕಾಲ್ ಮಂತಿನ ಆನ ನೆನೆಪುಂಡ ನೆನ್ಪುಂಡು. ಇನ್ಫ್ಯಾಕ್ಟ್ ಈ ಫಿಲ್ಮದ ಬಗ್ಗೆ ಪನ್ಮುನಂದ ಒಂಜಿ 2 ವರ್ಷದ ದುಂಬು 2.5 ವರ್ಷದ ದುಂಬೆ ಫೋನ್ ಬಂತಿತ್ತೇರು ಐದು ಬೊಕ್ಕೆ ಈ ಮಣ್ಣು ಫಿಲ್ಮ್ ಆರ್ನೊಟ್ಟಿಗೆ ಮಂತೆ ಆ 5 ದುಂಬೆ ಈ ಸ್ಟೋರಿ ಬಂದಿತ್ತೇರು. ಲಾಸ್ಟ್ ಇಯರೇ ಮನ್ಪೊಡಿತ್ತು ಕಾರಣ ಅಂತ ಹೇಳಿದ ಐದು ಬೊಕ್ಕ ಅವೇ ಲಾಸ್ಟ್ ಇಯರ್ ವಾಪಸ್ ಫೋನ್ ಮಂತೇರಿ ಎಂಕ್ಲ ಸ್ಟೋರಿ ಬಂದಿತ್ತು ಅವೇನು ವಾಪಸ್ ಮಂತೊಂದಿಲ್ಲ ಒಂಚೂರು ಹೋಮ್ ವರ್ಕ್ ಮನ್ಪ ರೆಡಿ ಮನ್ಪೊಲಿಂದ ಸೊ ಐದು ಬೊಕ್ಕೆ ಎಂಕ್ಲ ಶುರು ಮಂತ ಇರ್ನ ಪಾತ್ರದ ಒಂಜಿ ಇರೆಗ್ ವಿವರಣೆ ಮಂತಿನ ಪಕ್ಕ ಶಿವಧ್ವಜ್ ಶೆಟ್ಟಿ ಇರ್ನ ಪಾತ್ರ ಇಂಚ ಉಂಡು ಪಂಡದು ದೇ ಪಂಡಗ ಒಂಜಿ 5 ವರ್ಷ ದುಂಬು ಆತಿನ ಕತೆ ಅಂದು ಇರ್ನ ಒಂಜಿ ಬಾಡಿ ಲ್ಯಾಂಗ್ವೇಜ್ ಆದಿಪ್ಪೋಡು ಆ ಪಾತ್ರಗ್ ಈರ್ ಎಂಚ ಉಪ್ಪೋಡು ಮನ್ಪಿನ ಈರ್ ಎಂಚ ತಯಾರಿ ಮಂತೊಂಡಾರ ಅಂದು ಎಂಚಿನ ಪಂಡ ಯಾನು ಬೇಸಿಕಲಿ ಒಂಚೂರು ಡ್ರಾಮಾಡ್ಲ ಒಂಚೂರು ಕಾಮಿಡಿದ ಒಂಜಿ ಆ್ಯಂಗಲ್ ಬತ್ತನಾಯಿ ಮುಂದು ಆರು ಪಂದಿತ್ತೆ ಒಂದು ತುಂಬ ಸೀರಿಯಸ್ ಇಪ್ಪುನ ಒಂಜಿ ರೋಲು ಕಾಮಿಡಿ ಉಂಡು ಸೀರಿಯಸ್ ಇಪ್ಪುನ ರೋಲ್ ಆ್ಯಂಡ್ ಇಟ್ ಈಸ್ ನಾಟ್ ಕನ್ಸಿಸ್ಟೆಂಟ್ ಒಂದು ಪಂಡ ಒಂಜಿ ಫಿಲ್ಮ್ ಉಂಡು ಒಂಜಿ ವಿಲಾನ್ ಪಂಡ ಶುರುಡು ಲಾಸ್ಟ್ ಮುಟ್ಟಾಯಿ ವಿಲನೇ ಅದೇ ಇಪ್ಪಿ ಹಾಕುನ ಬರ್ಪುನ ಅಂಚನೆ ಇಪ್ಪುಂಡು ಇಜಿಂದ ಹೀರೋ ಪಂಡ ಹೀರೋ ಅದೇ ಇಪ್ಪಿ ಒಂಜಿ ಕಾಮಿಡಿಯನ್ ಪಂಡ ಕಾಮಿಡಿ ಮತ್ತೊಂದು ಇಪ್ಪಿ ಆಂಡ ಎನ್ನ ಮುಲ್ಪ ರೋಲ್ ಎಂಚ ಪಂಡ ಫಸ್ಟ್ಗೆ ಒಂಥರ ಒಂದು ಸಿಟಿಡ್ದು ಬತ್ತನಾಯಿ ಒಂಚೂರು ಸೀರಿಯಟ್ ಹೋಯ್ತೊಂದು ಪೂರ ಗಮ್ಜಲ್ಡಿ ಪುನಾಯಿ ಐದು ಬೊಕ್ಕೆ ಎನ್ನ ರೋಲ್ ಚೇಂಜ್ ಆವೊಂದು ಪೋಪುಂಡು ಸೊ ಒಂಜೇಲಕ್ಕೆ ಇಜ್ಜಿ ಶುರುಕೇನ ಎಂಚ ತೂಪರ ಬೊಕ್ಕ ಲಾಸ್ಟ್ಗೆ ಎಂಚ ತೂಪರ ಮಸ್ತ್ ವ್ಯತ್ಯಾಸ ಉಂಡು. ಸೊ ಈ ವ್ಯತ್ಯಾಸ ಎಂಚಿನ ಪಂದಿತ್ತೇರು ಯಾನ್ ದಾಯ್ತ ಮತ್ತು ತಪ್ಪು ಮನ್ಪುವೆ ಯಾನ್ ಎಂಚಿನ ಮತ್ತು ಪ್ರಿಪೇರ್ ಮನ್ಪಡು ಬಾಡಿ ಲ್ಯಾಂಗ್ವೇಜ್ ಇಟ್ಟಾವಡು ಪಾತೆರ್ನ ಇಟ್ಟಾವಡು ಮಸ್ತ್ ಟ್ರೈನಿಂಗ್ ಕೊರಿಯರು ಆತ ಟ್ರೈನಿಂಗ್ ಪಂಡ ಪ್ರೀ ಪ್ರೊಡಕ್ಷನ್ ಎಂಚಿನ ವರ್ಕ್ ಮಲ್ದ ಐಡ್ದ ಹತ್ರ ಪೋಸ್ಟ್ ಪ್ರೊಡಕ್ಷನ್ ಎಂಕ್ಲೆ ಬೇಗ ಮನ್ಪರ ಅಂಟ್ ಇತ್ತೆ ಕೊರಮ್ಮ ಸಿನಿಮಾದ ಫಸ್ಟ್ ಹಾಫ್ ತೂಯೇರಂಡ ಜೀನೇರು ಒಂತೆ ತಗಡು ಬೆಚ್ಚದಲಕ ಅಂದು ಪಂಡ ಇಲ್ಲ ಏರ್ನಲ ಪಾತೆರಕ್ಕೆ ಏನ್ ಹೆಜ್ಜಿ ಅಪ್ಪೆಗೆ ಸಮೇತ ನೆರ್ಪಿನ ಅಂಚಿನ ಜನ ರಿಯಲ್ ಲೈಫ್ ಡಿ ಎಂಚ ನಿಜಪ್ಪ ನಾ ರಿಯಲ್ ಲೈಫ್ ಏನು ಅಪ್ಪೆಗಂತೂ ನೆರ್ಪುಜಿ ಜನಕುಳ್ಳಕ್ಕೆ ನೋಡು ಯಾನ್ ಇಪ್ಪುನ ಬಿಹೇವಿಯರ್ ನನೋರಿಯಾಗ ಎಂಚ ಹಾಪುಂಡು ಆಂಡ ಯಾನ್ ಆಯ್ನಾತು ತೆಲ್ಪವರ ತೂಪೆ ಯಾನ್ ಎಲ್ಲೆಡ್ದಿಪ್ಪು ಇಂಚ ಇಪ್ಪುನಲ ಏನ ಮಾತೆಲ್ಲ ಎಪ್ಪುನಲ್ಲ ಅಂಚನೆ ಯಾನು ಮಾತೆಲ್ಲ ತೆಲಿಪ ಒಂದಿಪ್ಪೆ ಯಾನು ಅವೇ ಎನ್ನ ಒಂಜಿ ಬೊಲ್ಪುಲ್ ಅಕ್ಕದ ಎನ್ನ ಉದ್ದೇಶನೇ 4 ಜನ ತೆಲ್ಪವನ ಮನ್ಪಲ್ಲಕ್ಕೆ ಇಪ್ಪುವೆ ಉಂದು ಎನ್ನ ಗುಣ ಅಂಚ ಪಂಡದು ಉಪ್ಪು ತಿನ್ಪೆ ಅಂಚದ ಒಂಚೂರು ಹೆಚ್ಚು ಕಡಿಮೆ ಮೇಲೆ ಆಪುಂಡು ಬೊಕ್ಕ ಪನ್ನತ್ತೆ ಓಲೋಲು ಎಂಚೆ ಪುಡು ಅಂಚೆ ಇಂಚನೆ ಪೊರ್ಲು ಅಂಚನೆ ಇಪ್ಪುವೆ. ಇತ್ತೆ ಈ ಸಿನಿಮಾಡು ನಟನೆ ಮಂತಿನ ಕಲಾವಿದರು ಮಾತಿರ್ಲ ಪಂಡಿನಂಚಿನ ಒಂಜಿ ಪಾಯಿಂಟ್ ಎಂಜ ಅಂದ್ ಪನ್ನಾಗ ಆ ಶೂಟಿಂಗ್ ಸೆಟ್ಗೆ ಪೋನಾಗ ಎಂಕಿ ಎನ್ನ ಕುಟುಂಬದ ಇಲ್ಲಗೆ ಪೋಯಿಲ್ಲ ಕಾಂಡು ಎನ್ನ ಅಜ್ಜಿಲ್ಲಗೆ ಪೋಯಿಲ್ಲ ಕಾಂಡು ಪನ್ ಇರೆಗೆ ಎಂಚ ಅನುಭವ ಖಂಡಿತ ಇವನ್ ಯಾನ್ ಅಲ್ಲು ಪೋನಾಗಲ್ಲ ಎನ್ನ ಅಜ್ಜಿ ಇಲ್ಲಿ ಕಾವಳ ಕಟ್ಟಾಡು ಯಾನ್ ಅಲ್ಲು ಪೋಂದು ಇಪ್ಪುನಾಗ ಎಂಕಲ್ ಮಾತೆಲ್ಲ ಒಟ್ಟಾದ ಇಪ್ಪುನಾಗ ಎಂಕಲ್ ಗೊಬ್ಬೊಂದಿತ್ತುನ ತೊರ್ತುಗಾನ ಎಂಕಲ್ನ ಅಜ್ಜಿಲ್ ಎತ್ತದು ಸೇಮೆ ಕೊರೊಂದಿತ್ತನ ಅವು ಒಂದು ಮತ್ತೊಂದು ಒಂದು ಪೂರ ಎಂಕ್ ನೆನ್ಪಾಂಡು ಆಂಡ ಎಂಕಲ್ ಆ ಸೆಟ್ಟಡು ಪೋನಾಗ ಎನ್ನ ಲೈಫ್ದ ಎಕ್ಸ್ಪೀರಿಯನ್ಸ್ ಮಾತ್ರ ಎನ್ನ ಅಮ್ಮ ಆರ್ನ ಲೈಫ್ದ ಎಕ್ಸ್ಪೀರಿಯನ್ಸ್ ಬಂದಿತ್ತೇರು ಎಂಕ್ ಆರ್ನ ದುಂಬದ ಕತೆಲೇನು ಬಂದಿತ್ತೇರು ಅವು ಪೂರ ಮ್ಯಾಚ್ ಆವೊಂದಿತ್ತುಂಡು ಮುಲ್ಪ ಇಪ್ಪುನ ಪ್ರತಿಯೊಂಜಿ ವಸ್ತು ಆವಡು ವಿಷಯ ಆವಡು ಸಬ್ಜೆಕ್ಟ್ ಆವಡು ಪಾತೆರ್ನ ರೀತಿ ಆವಡು ಇಮೋಷನ್ ಆವಡು ಪ್ರತಿ ಒಂಜಿಲ ಓವುಲ ಕುಕ್ಡ್ ಪನ್ಪೆರತ್ತ ಬೋಡು ಒಂದೇ ಕ್ರಿಯೇಟ್ ಮಂತನ ಫಿಲ್ಮ್ಗೋಸ್ಕರ ಕ್ರಿಯೇಟ್ ಮಂತಲಕ್ಕೆ ಇಜ್ಜಿ ಅವು ಎಂಚಿನ ರಿಯಾಲಿಟಿ ತುಂಬ ಆವೊಂದಿತ್ತುಂಡು ಅವೇನೇ ಒಂಜಿ ರೀತಿಡು ಒಟ್ಟು ಪಾಡ್ದು ಒಂಜಿ ಸಿನಿಮಾ ಮಂತಿಲೆಕ್ಕ ಉಂಡು ಖಂಡಿತ ಎಂಕ್ಲ ನೆನಪಾವೊಂದಿತ್ತಂಡು. ಇತ್ತೆ ಈ ಸಿನಿಮಾ ಯಾನು ತೂತಿ ನಡೆದ ಹತ್ರ ಇರ್ನ ಒಂಜಿ ಪಾತ್ರ ಎಂಚಿನುಂಡು ಐಟ್ ಊರುಗು ಬತ್ತಿ ನಡೆದ ಬೊಕ್ಕ ಅಪ್ಪೆ ಇರೆಗ್ ಒಂಜಿ ತಿಂಡಿ ರೆಡಿ ಮನ್ಪುನ ಒಂಜಿ ಸನ್ನಿವೇಶ ಉಂಡು ಅವ್ಲು ಒಂಜಿ ಪರ್ದುದ ಕೈಲಿ ನೆಲ್ಪದುಪ್ಪುಂಡು ಪಂಡ ಏನ್ ಕ್ಯಾಮರಾಮ್ಯಾನ್ ಒಂಜಿ ಬೇಲೆ ತುಯ್ಯವ್ಲು ಪಂಡ ಒನ್ ಟೇಕ್ ಶಾರ್ಟ್ ಒಂದು ಪನ್ಪೇರು ಅಂಚಿನ ದೈದೇರದಾದನ ಕ್ಯಾಮರಾಮ್ಯಾನ್ ಒಟ್ಟಿಗೆ ಅದ ಎಂಚ ಇತ್ತಂಡು ಪಂಡಗ ಅವು ಶಾರ್ಟ್ಸ್ ಪೂರ ಕೆಲವೊಂಜಿ ಇರ್ನ ಅಮ್ಮ ಅವ್ಲು ಮೀನ್ ಮೂರೊಂದು ಪೇರು ಈರೋಲ್ ಬರ್ಪರ್ ಸನ್ನಿವೇಶ ಪಾತೆರ ಕತೆ ಹಾಪುಂಡು ಒಕ್ಕ ಸೇಮೆ ದಡ್ಡಿಯ ಒತ್ತುನ ಸೀನ ಅವಾರ್ಡ್ ಎಂಚ ಇತ್ತು ನಾವು ಪನ್ ಓಕೆ ಆ್ಯಕ್ಚುಲಿ ಕ್ಯಾಮರಾಮ್ಯಾನ್ ಮಸ್ತ್ ಎಕ್ಸ್ಪೀರಿಯನ್ಸ್ ಇಪ್ಪುನಾರು ಪ್ಲಸ್ ಎಂಕ್ಲ ಡೈರೆಕ್ಷನ್ ಐತೆ ಎಂಕ್ಲೆಗ್ ಕ್ಯಾಮರಾಮ್ಯಾನ್ ಹಿಡ್ದು ಜಾಸ್ತಿ ಆಸ್ ಅನ್ ಆ್ಯಕ್ಟರ್ ಎಂಕ್ಲು ಡೈರೆಕ್ಟ್ ಪಲ್ನಕ ಡೈರೆಕ್ಟ್ನೊಟ್ಟಿಗೆ ಇಂಟರಾಕ್ಷನ್ ಇಪ್ಪುಡು ಸೊ ಅಲ್ಪ ಎಂಚಿನ ಪಣದು ಇತ್ತೇರು ಪಂಡ ಐತೆ ಫಾರ್ ಎಕ್ಸಾಂಪಲ್ ಎನ್ನ ಎನ್ನಲ ಸೀನ್ ಉಂಡ ಅಡಿಗೆ ಕೊಡದ ಸೀನು ಅವು ಎನ್ನ ಫಸ್ಟ್ ಸೀನ್ ಅಲ್ಪ ಜನಕ್ಕಳಿಗೆ ಎನ್ನ ಕೋಪತುದು ತೆಲ್ಪೋಡ ಬುಲ್ಪೋಡ ಎಂಚಿನ ಗೊತ್ತಾವನ್ನಂಚಿನ ಒಂಜಿ ಸಿಚುವೇಶನ್ ಇತ್ತು ಸೀನ್
ಸೊ ಅವು ಒನ್ ಟೇಕ್ಡ್ ಆತಜಿ ಬೇತೆ ಬೇತೆ ಟೇಕ್ಡ್ ಆತಂದು ಬಟ್ ಅಲ್ಪ ಕೆಲವು ಪೂರ ರಿಯಾಕ್ಷನ್ಸ್ ಇಪ್ಪಡು ಎಂದು ಓಲ್ತುಂಡ ಕೆಲವು ಪೂರ ಡಯಲಾಗ್ ಉಂಡು ಅವು ಪೂರ ಆನ್ ದಿ ಸ್ಪಾಟ್ ಬರೋಂದಿತ್ತಂಡು ಎಂಕ್ಲೆಗೆ ಆ ಒಂಜಿ ಫ್ರೀಡಮ್ ಕೊದ್ದಿತ್ತಾರೆ ಆ ಮೂಮೆಂಟೆಡ್ ಆ ಸೀನಿಗೆ ನಿಕ್ಲೆಗೆ ಎಂಚಿನ ಬರ್ಪೋಡು ಅವೇನು ಫೀಲ್ ಮಂತ ಒಂದು ಪಲ್ಲೆ ಎಂದು ಸೊ ಆ ಒಂಜಿ ಫ್ರೀಡಮ್ ಇತ್ತು ಹಿಡಿದ್ರೆ ಈಗ ಒಂದು ಪೂರ ಬರೋಂದಿತ್ತು ಪರಂದದ ಕೈಲಿ ನೆಲದ ಇಪ್ಪಡು ಅವು ಪೂರ ತೂಲಾಗ ಬಕ್ಕೊಂಜಿ ಎಂಚಿನ ಮಾಡಿ ಅಜ್ಜಿನ ಇಲ್ಲಾಡುದೇನು ಪೂರ ತೂತುನೆ ಸೊ ಅವೇನೊಂಜಿ ಒಂಜಿ ಸಿಟ್ಟಿಡ್ದು ಬತ್ತನಾಗ ಒಂದು ಎಂಚ ಇರಿಟೇಟ್ ಆಪಣೊಂದು ಪನ್ಪುನ ಒಂಜಿ ಮಂಡ್ಯಡ್ ದೀವು ಒಂದು ಅವೇನು ಮಂತೊಂದು ಹೋಗಿತ್ತೆ ಇದೆ ಈರ್ನ ಒಂಜಿ ಬರ್ಪಿನ ಸನ್ನಿವೇಶಲು ಉಂಡು ಒಂಜಿ ಕೈಟ್ ಸೂಟ್ ಕೇಸ್ ಅದನ್ನ ಪತ್ತೊಂದು ಕಲರ್ಫುಲ್ ಡ್ರೆಸ್ ಬರ್ದು ಬರ್ಪರ್ ಪಾಂಪು ತೋಡು ಪುಂಡವಲು ಒಂಜಿ ಪಾಂಪು ದಾಟದ ಬರ್ಪಿನ ಪೂರ ಆ ಒಂಜಿ ಸನ್ನಿವೇಶದ ತಯಾರಿಲು ಪೂರ ಎಂಚೆತ್ತು ನನ್ನ ಸೆಟ್ ಹಿಡಿತ ಇರೇಗಿರ್ನ ಪಾತ್ರನ ಪನ್ನಾಗ ಅವಳು ಶಿವದಾಸ್ ಶೆಟ್ಟಿ ಇರ್ನೇದ್ರು ಆಕ್ಟ್ ಮಂತು ತೋಪ ಹೊಂದಿತ್ತೇರೆ ಈ ಸ್ಟೈಲ್ಡ್ ಬರೋಡು ಈ ಟೈಪ್ ಬರೋಡು ಅಲ್ಲೊಂಜಿ ಗಮ್ಮತ್ ಇತ್ತಂಡು ಎಂಚ ಪಂಡ ಅಲ್ಪ ಯಾನ್ ಪಾಡೋದಿತ್ತು ಪ್ಯಾಂಟ್ ಆವಾಡು ಶರ್ಟ್ ಆವಾಡು ಅಥವಾ ನನ್ನ ಬೆಲ್ಟ್ ಆವಾಡು ಬ್ಯಾಗ್ ಆವಾಡು ಒಂದು ಪೂರ 1978 ಇದಾನೆ ಅವು ಇತ್ತದ ಬ್ಯಾಗೇ ಎತ್ತವು ಅಪಗದ ಬ್ಯಾಗ್ ಸೊ ಈಗ ಟ್ರಂಕ್ ಪಣಂದ್ ಬರೋದಿತ್ತೆ ಅವು ಆ್ಯಕ್ಚುಲಿ ಲಾಂಗ್ ಶಾಟ್ ಮೊಕುಲು ಒಂಜಿ ಖಂಡದ ಬರೀಟ್ ಒಲ ಉಂತದ್ದು ಶೂಟ್ ಮಂತೊಂದಿತ್ತೇರು ಯಾನ್ ಒರಿಯೇ ನಾಡತ್ತೊಂದು ಬರೋಡು ಯಾನ್ ಅಲ್ಲೊಂದು ಸಿಗರೇಟ್ಗೆ ಲೈಟ್ ಪೊತ್ತವನ ಒಂಜಿ ಸೀನ್ ಉಂಡು ಅವು ಸಾಧಾರಣ ಒಂಜಿ 10 ನಿಮಿಷ ಪೊತ್ತುಂಡು ಎಂಕ ಅವು ಪೊತ್ತವರ ಗೊತ್ತಾಪುಜಿ ಎಂಕ್ ಅವು ಗಾಳಿ ಬರೋದಿತ್ತಂಡ್ರಿ ಒಂದು ಏತು ಮಂತನಲ್ಲ ಸಿಗರೇಟ್ ಪೊತ್ತುಜಿ ಅಲ್ಪ ಬೊಬ್ಬೆ ಮಾಡೋದಿಲ್ಲೇರಿ ಅಕ್ಕಲು ಲಾಂಗ್ ಶಾಟ್ ಉಡ್ಲೇರಿ ಏನಾಳ ಬತ್ತದ ಹೆಲ್ಪ್ ಮನ್ಪರ್ಲ ಆಪುಜಿ ಸೊ ಎಂಚನ ಅದು ಲಾಸ್ಟ್ ಗಾನಾಗೆ ಎಂಕ್ ಉಂದಾಂಡು ಅವು ಫಸ್ಟ್ಗೆ ಆ ಬೂರ್ನ ಸೀನ್ ಆವಡು ಇದು ಫಿಲ್ಮ್ ಉಡ್ಲಾತ ಅವೇನು ಬರ್ಪುನ ಎಂಟ್ರಿನೇ ಮಸ್ತ್ ಜನ ಎಂಜಾಯ್ ಮಲ್ದೇರಿ ಯಾನು ಮಾತ್ರ ಆ ಶೂಟಿಂಗ್ ಮಾಡ್ಬಿನ ಭಾರಿ ಭಂಗ ಬರ್ತದೆ ಭಾರಿ ಸೈಕಲ್ ಹಾಕದೆ ಇತ್ತ ಕ್ಲೈಮ್ಯಾಕ್ಸ್ ಇರ್ನೊಂಜಿ ಶಾರ್ಟ್ ಉಂಡು ಒಂಜಿ ಅವು ಏನ್ ಸೀನ್ ಒಂದು ಪನ್ಪುಜಿ ಅವು ಜನಕ್ಕುಲೆಗೆ ಸ್ಪೆಷಲ್ ಅದು ಇಪ್ಪಡು ಈರು ಮೋಹನ್ ಶೇಣಿಗೆ ಒಂಜಿ ಕರ್ಬಾರ್ ಸೋಂಟೆಡ್ ಒಯ್ತ ಹಾಕುನ ಒಂಜಿ ಸೀನ್ ಉಂಡು ಆ ಒಂಜಿ ಸನ್ನಿವೇಶ ಎಂಚೇತನ ಇತ್ತ ಒಂಜಿ ಅಪೋಸಿಟೆಡ್ ಓರಿ ನೊರಿತ ಕಲಾವಿದೆ ಉಪ್ಪುನಾಗ ಆ ಒಂಜಿ ಬಾಂಡಿಂಗ್ ಬರೋಡತ್ತೆ ಇತ್ತ ಹಾಕುವ ಎಂದು ಬನ್ನಾಗ ಅವ್ರು ರಿಯಲಿಸ್ಟಿಕ್ ಲಾ ಬೋರ್ಡ್ ಒಂದು ಕೆಲವರು ಡೈರೆಕ್ಟರ್ ಬಂದ್ಪೇರು ಕೆಲವರು ಫೇಕ್ ಡಮ್ಮಿಲ ಮನ್ಪಡ ಹಾಕೊಂಡು ಎಂಚೆತ್ತನ ಆ ಸೀನದ ತಯಾರಿ ಆ್ಯಕ್ಚುಲಿ ಆ ಟೈಮ್ಗಾನ ಎಂಗ್ಲು ಸಾಧಾರಣ ಇಮೋಷ್ನಲ್ ಆದಿತ್ತ ಇವನ್ ಕ್ಯಾರೆಕ್ಟರ್ ವೈಸಲ್ಲಿ ಇನ್ವಾಲ್ವ್ ಆದಿತ್ತ ಒರೇನೊರೇನ ಎಂಕ್ಲನ ಬಾಂಡಿಂಗ್ಲ ಎಡ್ಡೆ ಇತ್ತುಂಡು ಪ್ಲಸ್ ಆ ಕ್ಯಾರೆಕ್ಟರ್ ಆ ಸೀನ್ ಏತೊಂಜಿ ಹೆವಿ ಇತ್ತು ಎಂಗ್ಲೆ ಗೊತ್ತಿತ್ತುಂಡು ಸೊ ಅಲ್ಪ ಅಫ್ಕೋರ್ಸ್ ಹಾಕುನ ಯಾನು ತಿನ್ಪುನಾರ ಆರೆಗ ಆ ಒಂಜಿ ಸ್ಪಿರಿಟ್ ಬೋಡಾಯಿನ ಆ ಸ್ಪಿರಿಟ್ ಆರು ಪೋನಗಡೆ ಪಂದಿತ್ತೀರಿ ಇದು ಅಂಚಿಂಚಿತ್ತು ಓಡ್ಚಿ ಅವು ರಿಯಲ್ ಆದ ಬರೋಡು ಇರು ಪೊಕ್ಕಡೆ ಇಂಚ ಮಾತ್ರ ನೈಟ್ ಸರಿತೋಜ್ಜಿ ಈ ರಿಯಲ್ ಆದ ಮನ್ಪಲೆ ಅಂದೆ ಅನ್ಫಾರ್ಚುನೇಟ್ಲಿ ಆ ಸೀನ್ ಒಂಜಿ ಸರ್ತಿಗೆ ಆತಜಿ ರೀಟೇಕ್ ಆಂಡು 2 ಸರ್ತಿ ಯಾರು ಪೆಟ್ಟು ತಿಂತೇರಿ ಸುರುತ ಸರ್ತಿ ಪೆಟ್ಟು ತಿನ್ನಾಗಲ್ಲ ಅವು ಸೆರ್ಬೆದ ಲೆಕ್ಕ ಅವು ಮೂಲು ಗರಿದಿತ್ತುಂಡು ನೆತ್ತೇರು ಬರೋದಿತ್ತುಂಡು ಐಕ್ ವಾಪಸ್ ಮೇಕಪ್ ಮಂತದ್ದು ಕೂಡ ಅವೇ ಪ್ಲೇಸಿಗೆ ಹಾಕೊಡತ್ತೆ ಅಲ್ಲೇ ವಾಪಸ್ ಹಾಕಿನ ಪಾಪ 2 ಸರ್ತಿ ಪೆಟ್ಟು ತಿಂತೇರಿ ಬಟ್ ಆ ಸಿಚುವೇಶನ್ ಎಂಚೈತನ ಪಂಡ ಇನ್ಫ್ಯಾಕ್ಟ್ ಆ ಶೂಟಿಂಗ್ ಆನಾಗ ಏನು ಹಾಕು ನಾವು ಆನಾಗ ಅಲ್ಪ ಇತ್ತನಾಕ್ಲಿ ಮಾತೆಲ್ಲ ಸೈಲೆಂಟ್ ಆದಿತ್ತೇರಿ ಪಂಡ ಅವೊಂದು ಆತೊಂದು ಇಂಟೆನ್ಸಿಫೈ ಪುರ ಸೀನ್ ಏರೆಗ್ಲ ಪಾತೆರ ನಾರಾಯಣ ಮಗರೊಂದೇ ಇತ್ತಜಿ ಆ ನಮೂನೆ ಹೆವಿ ಇತ್ತು ಆ ಶೂಟಿಂಗ್ ದ ಸ್ಪಾಟ್ಲ ಆ ಒಂಜಿ ಅಟ್ಮಾಸ್ಫಿಯರ್ಲ ಆತು ಹೆವಿ ಇತ್ತಂಡು ಇತ್ತೆ ಸಿನಿಮಾ ತಯಾರಾಯಿ ನಡೆದು ಬೊಕ್ಕ ಫಸ್ಟ್ ಶೋ ಓಲಾಂಡಲ್ಲ ಪಾಡ್ದುಪ್ಪೇರು ಬಹುಶಃ ಬ್ಯಾಂಗ್ಳೂರ್ಡ ಕುಡ್ಲಡ ಓಲಾಂಡಲ್ಲ ಈರು ಫಸ್ಟ್ ಡೇ ಆಯ್ತಾ ಒಂಜಿ ಶೋ ತೂಯಿನ ಪಕ್ಕ ಇರೇಗ ಆಯ್ನಂಚಿನ ಫೀಲ್ ಕಲಾವಿದೆ ಅದತ್ತು ವೀಕ್ಷಕೆ ಅದು ಓಕೆ ಫಸ್ಟ್ ಆಫ್ ಆಲ್ ಯಾನು ತೂಯಿನ ಫಸ್ಟ್ಗೆ ಭಾರತ್ ಮಾಲ್ಡ್ ಯಾನು ಎಲ್ಲೆರಡು ದಿಂಚಲ್ಲ ಒಂಜಿ ಕಲಾವಿದೆ ಆವೊಂದು ಬಾರಿ ಒಂಜಿ ಫಿಲ್ಮ್ಡ್ ಆ್ಯಕ್ಟ್ ಮನ್ಪೊಡು ಬಾರಿ ಆಸೆ ಬಂದೆ ಲೈಫ್ ಫಸ್ಟ್ ಟೈಮ್ ಯಾನು ಏಪಲ ಬೋದು ಏರೇರ್ನ ಬ್ಯಾನರ್ ತೂವೊಂದು ಬರೋಂದಿತ್ತೆ ಏರೇರ್ನ ಬ್ಯಾನರ್ ಯಾನು ಫಸ್ಟ್ ಟೈಮ್ ಬೋದು ಎನ್ನ ಬ್ಯಾನರ್ ತೂಯೆ ಆಯ್ತು ಒಂಜಿ ಫೀಲೇ ಬೇತೆ ಎನ್ನ ಅಮ್ಮಗೂ ತುಜಿಪೆ ಅಕ್ಕನ ತುಜಿಪೆ ಇಮೋಷ್ನಲ್ ಆಯೆ ಆ್ಯಕ್ಚುಲಿ ಇತ್ತೆಲ್ಲ ಒಂಚೂರು ಇಮೋಷ್ನಲ್ ಆತೆ ಕಂಟ್ರೋಲ್ ಮಂತು ಪಾತ್ರೊಂದಿಲ್ಲ ನಾಟಕ ಮಂತೊಂದಿಲ್ಲ ಅದೇ ಮಸ್ತ್ ಖುಷಿ ಅಂಡು ಬೊಕ್ಕ ಉಲಾಯ್ ಪೋಯೆ ಯಾನು ಬೊಕ್ಕ ಉಲಾಯ್ ಪೋನಾಗಲ್ಲತ್ತೆ ಸುತ್ತಮುತ್ತ ಸುಮಾರು ಜನ ಇತ್ತೇರು ಊರು ದಕ್ಕಲು ಎಂಕಲ ಪ್ರೊಡ್ಯೂಸರ್ಸ್ ಆ್ಯಕ್ಟರ್ಸ್ ಅಕಲ್ನ ಸಂಬಂಧ ದಕ್ಕಲು ಪೂರ ಇತ್ತೇರು ಒರಿಯಾಗಲೇ ಎನ್ನ ಗುರ್ತೇಜಿ ಒರಿಲೇ ಎನ್ನ ಮೋನೆ ತೂಪುನೇ ಇಜ್ಜಿ ದಾಲ ಇಜ್ಜಿ ಅವು ಇಂಟರ್ವಲ್ ನಾಯಿ ಕೂಡಲೇ ಇಂಟರ್ವಲ್ ಆಗನಾಗ ಎನ್ನ ವಾಯ್ಸ್ದ ಬಗ್ಗೆ ಎಡ್ಡೆ ವಾಯ್ಸ್ ಉಂಡು ಅಂಚೆ ಇಂಚೆ ಅಂದು ಕಮೆಂಟ್ ಹಾಕುನ ಪ್ರೆಸ್ ದಕ್ಕ ಕಮೆಂಟ್ ಹಾಕುನ ಕೇಳೊಂದಿತ್ತಂಡು ಒಂಥರ ಖುಷಿಯ ಒಂದಿತ್ತಂಡು ಅವನ್ನ ಎಕ್ಸ್ಪ್ಲೈನ್ ಮಾಡ್ಪಾರ ಆಪುಜಿ ಅವೇ ಇಂಟರ್ವಲ್ ಆನಾಗ ಯಾರು ಲಕ್ಕದು ಉಂತುನಾಗ ಮಾತ್ರ ಲಂಚ್ ಇಂಚು ಉಂತದನ್ನ ಇತ್ತನಕ್ಲು ಪೂರ ಸೆಕೆಂಡ್ ಕೊರ್ನಾಗ ದಾಯ್ತಾನ ಒಂಥರ ಫೀಲ್ ಯಾನ್ ದಾಯ್ತಾನ ಒಂದು ಅಚೀವ್ ಮಲ್ತೆ ಬಂಡದು ಪ್ರತಿ ಸರ್ತಿ ಅಕ್ಲು ಪನ್ನಾಗ ಅನ್ಬೋದು ಶಿವಧ್ವಜ್ ಸರ್ಗೆ ಹೊರ ಥ್ಯಾಂಕ್ಸ್ ಪನ್ಕ ನಾ ಒಂದಿತ್ತು ಒಂದು ಪೂರ ಆತನ ಆರನೇ ಹಿಡ್ದ ಹತ್ರ ಏನು ಅವೇನು ನನೊಂಜಿ ಖುಷಿ ಆಯ್ತಾ ಬಂಡ ಒಂದೇನು ಪೂರ ಏನು ಅಮ್ಮ ತೊಗೊಂಡಿತ್ತೇರಿ ಅವು ಖುಷಿಯೇ ಬೇತೆ ಮತ್ತೆ ಸೋಷಿಯಲ್ ಮೀಡಿಯಾಡ್ ಮಾತಾಡಲ್ಲ ಪೇಪರ್ ಆದಿಪ್ಪಡು ಸೋಷಿಯಲ್ ಮೀಡಿಯಾಡ್ ಪೋಸ್ಟರ್ ಡೀಲ್ ಉಲ್ಲರ್
ಎಂಚ ರೆಸ್ಪಾನ್ಸ್ ಇರ್ನ ಸುತ್ತಮುತ್ತಲ ದಕ್ಲಿರ್ದು ಬರೋದುಂಟು ಫ್ಯಾಮಿಲಿ ಫ್ರೆಂಡ್ಸ್ ಅತನ ಇಲ್ಲದ ಕೈತಲ್ಲ ನೆರೆಕರೆ ಖಂಡಿತ ಎನ್ನ ಊರು ಧರ್ಮಸ್ಥಳ ಏನು ಆಂಡ ಓದುದುನ ಎನ್ನ ವ್ಯಾಸಂಗ 7ನೇ ಕ್ಲಾಸ್ ಹಿಡಿದು ಬೊಕ್ಕ ಪೂರ ಆತನ ಉಜಿರೇಡೆ ಸೊ ಅಂಚದ ಎನ್ನ ಮಸ್ತ್ ಫ್ರೆಂಡ್ಸ್ ನಕ್ಲು ಉಜಿರಿಡ್ಲು ಉಳ್ಳೇರಿ ಸೊ ಮಕ್ಕಳು ಪೂರ ಎಂಕು ಒಂಜಿ ಎಡ್ಡೆ ಕೆಲವರು ಪೂರ ಐತೆ ಎಬ್ರಾಡ್ ಉಳ್ಳೇರಿ ಅಕ್ಲು ಪೂರ ಇಜ್ಜಿ ಅಂಕ್ಲು ಸಪೋರ್ಟ್ ಕೊರಪ ಎಂಕ್ಲು ಬ್ಯಾನರ್ ಪಾಡುವ ಎಂಕ್ಲು ಪೋಸ್ಟ್ ಮಲ್ಪ ಪಣ್ಣದು ಅಕ್ಲನ ಬ್ಯಾನರ್ಡ್ ಅಕ್ಲನ ಗ್ರೂಪುಡು ಅವೇನು ಪೂರ ಪಬ್ಲಿಷ್ ಮತ್ತೊಂದು ಬತ್ತೇರಿ ಬೊಕ್ಕೊಂಜಿ ಎನ್ನ ಪ್ಲಸ್ ಪಾಯಿಂಟ್ ಪಂಡ ಯಾನು ಬೆದ್ರಾಡ್ ಒಂಜಿ ಬಾರಿ ಮಲ್ಲ ಕಾಲೇಜ್ ಮೈಟ್ ಕಾಲೇಜ್ ಪನ್ಪುನ ಇಟ್ಟು ಕೆಲಸ ಮಂತೊಂದುಲ್ಲ ಅಲ್ಪ ಹೆಂಗೆ ಜೋಕುಲು ಹೆಂಗೆ ಮಸ್ತ್ ಪಣ್ಣ ಮಸ್ತ್ ಸಪೋರ್ಟ್ ಕೊರಿಯರು ಇನ್ಫ್ಯಾಕ್ಟ್ ಅಕ್ಲನ ಸಪೋರ್ಟ್ ಆತನೇ ಯಾರು ಒಂಜಿ ವಿಡಿಯೋ ಬುಂಡ ಆತನ ಒಂಜಿ ರೀಲ್ಸ್ ಬುಂಡ ಒಂಜಿ ಗಂಟೆಡ 1,000-2,000 ವ್ಯೂ ಆವೊಂದಿತ್ತು ಸೊ ಆತೊಂಜಿ ಎಡ್ಡೆ ಸಪೋರ್ಟ್ ಎನ್ನ ಸ್ಟೂಡೆಂಟ್ಸ್ ಕೊರಿಯರು ಎನ್ನ ಸ್ಟೂಡೆಂಟ್ಸ್ ಹೆಂಗೆ ಒಂಜಿ ಬಲ ಪನ್ಪುನ ಇಟ್ಟು ರಡ್ಡು ಪಾತೆರ್ ಹೆಜ್ಜಿ ಆ್ಯಸ್ ಅ ಕಲಾವಿದೆ ಆದಲ್ಲ ಈರ್ಲ ಒಂಜಿ ಜವಾಬ್ದಾರಿ ಅಥವಾ ತುಳು ವೀಕ್ಷಕೆ ಆದಲ್ಲ ಇತ್ತೆ ಇಂಚಿನ ಕತೆಗಳೇನು ಏತ್ ಜನ ಎಕ್ಸೆಪ್ಟ್ ಮನ್ಪೇರು ಒಂಜಿ ಮಲ್ಲ ಪ್ರಶ್ನೆ ಉಪ್ಪುಂಡು ಅಂಚದು ಜನಕ್ಲೇನು ಪ್ರೀತಿಡ್ ಒಂಜಿ ಇನ್ವಿಟೇಷನ್ ಕೊರ್ದು ಲೆಪ್ಪುನಿ ಬಂದಾಂಡ ದಾದಾ ಪನ್ಪರ ಫಸ್ಟ್ ಆಫ್ ಆಲ್ ಹೆಂಗೆ ದಾಯ್ತ ಮಾಡೋದು ಪಂಡ ಈ ಫಿಲ್ಮ್ದ ಸ್ಟೋರಿ ಎಕ್ಸ್ಪ್ಲೈನ್ ಮನ್ಪುನಾಗಲ್ಲ ಶಿವಧ್ವಜ್ ಸರ್ ಪಂಡಿತೀರು ಒಂದು ಜಸ್ಟ್ ಒಂಜಿ ಕಾನ್ಸೆಪ್ಟ್ ಪನ್ಪುನ ಫಿಲ್ಮ್ ಅತ್ತು ನೆಟ್ ಎಂಟರ್ಟೈನ್ಮೆಂಟ್ 100% ಇಪ್ಪುಂಡು ಅವು ಎಂಕಲ್ ಕೋರ್ಪುನ ರೀತಿ ಬೇತೆ ಮನ್ಪುಗ ಪಂಡದ ಒಂಜಿ ಹೊಸ ಪ್ರಯತ್ನ ಮನ್ಪುಗ ಅಂತ ಬಂದಿತ್ತೇರು ಯಾನು ಪನ್ಪುನ ಪಂಡ ಇತ್ತ ಫಾರ್ ಎಕ್ಸಾಂಪಲ್ ಒಂಜಿ ಸ್ಟೋರಿ ಒಂದು ಮಾತಾಡಿಗಳ ಗೊತ್ತಿರೋ ಒಂದು ಸ್ಟೋರಿ ಬೇಸ್ಡ್ ಸ್ಟೋರಿ ಈಸ್ ಅ ಹೀರೋ ಒಂದು ಸ್ಟೋರಿ ಪಂಡಿ ಕೂಡಲೇ ನೆಟ್ಟು ಟ್ವಿಸ್ಟ್ ಟರ್ನ್ ಕೊರಡು ಪಂಡದು ಎಂಚಿನ ಹೆಜ್ಜಿ ಅಂಚ ಪಂಡದು ಒರಿ ಮಗಕುಲ ಈ ಸ್ಟೋರಿನ ಗೆಸ್ ಮನ್ಪರ ಆತಜಿ ಲಾಸ್ಟಿಗೆ ಕ್ಲೈಮ್ಯಾಕ್ಸ್ ಇಂಚನೆ ಹಾಕೊಂಡು ಪನ್ಪುನ ಸೊ ಅವೊಂಜಿ ಪ್ಲಸ್ ಪಾಯಿಂಟ್ ನೆಕ್ಸ್ಟ್ ಒಂಜಿ ಫಿಲ್ಮ್ ಪಂಡ ಅವು ಎಂಟರ್ಟೈನ್ಮೆಂಟ್ ಜನಕ್ಲೆ ಎಂಟರ್ಟೈನ್ಮೆಂಟ್ಗೆ ಹೋಗ್ಪುನ ಎಂಟರ್ಟೈನ್ಮೆಂಟ್ ಪಂಡದಾಯ್ತು ಕಾಮಿಡಿ ಮುಲ್ಪ ಕಾಮಿಡಿ ಉಂಡು ಆಂಡ ಕಾಮಿಡಿಯನ್ ಇಜ್ಜೇರಿ ಪಂಡ ಒಂಜಿ ಎಂಕ್ಲ ಇಲ್ಲಡು ಎನ್ನ ಅಪ್ಪೆ ಆವಾಡು ಅಮ್ಮೆ ಆವಾಡು ಅಮ್ಮೇರಿ ಏತೇ ಸೀರಿಯಸ್ ಇಪ್ಪಡು 6 ಲಾಕ್ ಎಂಕ್ಲ ಲೈಫ್ ಒಂಜಿ ದಿನ ಎಪ್ಪಂಡ್ ಒಂಜಿ ಕಾಮಿಡಿ ಮಂತೊಂದು ಇಪ್ಪೇರು ಎಂಕ್ಲು ತೆಲ್ತದಿಪ್ಪ ಎನ್ನ ಅಮ್ಮ ಏತು ಮುಗ್ದೆ ಆವಾಡು ಆ ಮುಗ್ಧ ತೆಡ್ಲದಾಯ್ತು ಕಾಮಿಡಿ ಇಪ್ಪಡು ಎಂಕ್ಲು ತೆಲ್ತದಿಪ್ಪ ಸೊ ಒಂಜೇ ಕ್ಯಾರೆಕ್ಟರ್ ದಾಯಿ ಬರ್ತದೆ ಕಾಮಿಡಿ ಮನ್ಪೋಡು ಏಳ ಕಾಮಿಡಿ ಮನ್ಪೇರು ಸೊ ಒಂದು ಶುರುಡ್ದು ಲಾಸ್ಟ್ ಮುಟ್ಟಲ್ಲ ಈರು ಫಸ್ಟ್ ಹಿಡ್ದು ಲಾಸ್ಟ್ ಮುಟ್ಟಲ್ಲ ತೇಲಿಪುವಾರೆ ಆಂಡ ಎಂಗ್ಲ ಡಯಲಾಗ್ ಹತ್ತಿ ಕೆಲವು ಸರ್ತಿ ಒಂಜಿ ಸೀನ್ ಸ್ಟಾರ್ಟ್ ಆನಾಗನೇ ನಿಕ್ಲು ತಿಳಿಪರ ಶುರು ಮಾಡ್ಬಾರೆ ಸೊ ಒಂದು ಸಿಚುವೇಶನಲ್ ಬೇಸ್ಡ್ ಕಾಮಿಡಿ ಬರುತ್ತೆ ಅಂಚ ಕಾಮಿಡಿ ನೆಕ್ಸ್ಟ್ ಇಮೋಷನ್ 100% ನಿಖಿಲ್ ಫಸ್ಟ್ ಒಂಜಿ 10 ನಿಮಿಷ ಆಯ್ಬುಕ್ಕ ನಿಖಿಲ್ 1970 ಪೋಪರ್ ನೆಕ್ಸ್ಟ್ 2 ಗಂಟೆ ಏನು ಪನ್ನೊಂದಿಲ್ಲ ನಿಖಿಲ್ ಫಿಲ್ಮ್ ಥಿಯೇಟರ್ಗೆ ಬಂಡ 2 ಗಂಟೆ 1980 ಇಪ್ಪುವಾರ ನಿಖಿಲ್ನ ಥಿಂಕಿಂಗ್ ನಿಖಿಲ್ ಎಕ್ಸ್ಪೆಕ್ಟ್ ಮನ್ಪುನ ನೆಕ್ಸ್ಟ್ ಸೀನ್ ಎಕ್ಸ್ಪೆಕ್ಟ್ ಮನ್ಪುನ ಆ ಕ್ಯಾರೆಕ್ಟರ್ದು ಎಕ್ಸ್ಪೆಕ್ಟ್ ಪೂರ 1980 ದೈಪುನ ಇತ್ತೆದ ವಿಷಯ ಡೇ ಪೂಜಾರ ನಿಖಿಲ್ ಇಮೋಷನಲ್ ಫಸ್ಟ್ ಹಿಡ್ದೇ ಉಂಡು ನಿಖಿಲ್ ಓವಾಂಡ ಒಂಜಿ ಕ್ಯಾರೆಕ್ಟರ್ ನಿಖಿಲ್ನ ಜೆಂಡರ್ದ ಬೇಸ್ಡ ಅಥವಾ ನಿಖಿಲ್ ಏಜ್ ಬೇಸ್ಡ ಓವಾಂಡ ಒಂಜಿ ಕ್ಯಾರೆಕ್ಟರ್ನ ಪತ್ತೊಂದು ಬಾರು ನಿಖಿಲ್ ಅಲ್ಲಿ ತೂವೊಂದು ಪೋಪಾರು ಅಥವಾ ನಾನು ಓಲಾ ತೂತರ ಒಂಜಿ ಕ್ಯಾರೆಕ್ಟರ್ನ ಕಂಪೇರ್ ಮಂತೊಂದು ಪೋಪಾರು ಫಸ್ಟ್ ಹಿಡಿದು ಲಾಸ್ಟ್ ಮುಟ್ಟಲ್ಲ ಇಮೋಷನ್ ಉಂಡು ಆಂಡ ಯಾನ್ ಪನ್ನೊಂದಿಲ್ಲ ಇಡೀ ಫಿಲ್ಮುಡು ಕ್ಯಾರೆಕ್ಟರ್ ಬತ್ತು ನಿಖಿಲ್ ಎದುರು ಬುಲಿಪುನ ಒಂಜಿ 5 ನಿಮಿಷ 2 ಗಂಟೆದ ಫಿಲ್ಮುಡು ಬತ್ತು ಬುಲಿಪುನ ಒಂಜಿ ಸೀನ್ ಇತ್ತು ನಂಡ ಆ ಒಂಜಿ ರಡ್ಡು ಆಬ್ವಿಯಸ್ ಸಿಚುವೇಶನ್ ರಡ್ಡು ಸರಿ ಬುಲ್ಪಿನ ಹತ್ತಂದೆ ಬೊಕ್ಕ ಓಲ್ಲೆ ಎಂಕ್ಲು ನಿಖಿಲ್ ಬುಲಿಪೋಡು ಎಂಕ್ಲು ಬುಲಿಪರ ಶುರು ಮಂತ ಈಜ ನಿಖಿಲ್ ಇಮೋಷನ್ ಲಾಪರು ಬಟ್ ಎಂಕ್ಲು ಬುಲಿತಿಜ ಎಂಕ್ಲು ಬುರಿತದ ನಿಖಿಲಿನ ಇಮೋಷನ್ ಮನ್ಪನತ್ತಿ ಎಂಕ್ಲ ಪ್ರಾಬ್ಲಮ್ ತೂದು ನಿಖಿಲ್ ಇಮೋಷನ್ ಲಾಪರು ಸೊ ಇಮೋಷನ್ಲ ಉಂಡು ನೆಕ್ಸ್ಟ್ ಆ್ಯಕ್ಷನ್ 10 ಜನನ ಹೊಡೆದು ಒಬ್ಬ ಇಲ್ಲಿ ಯಾರು ಡೌನ್ ಆಗಲಿಲ್ಲ ಇಲ್ಲಿ ಒಬ್ಬನನ್ನೇ ಹೊಡೆದದ್ದು ಆದರೂ ಅವನು ಹೀರೋ ಅಲ್ಲ ಒಂದು ನಿಕ್ಲೇನು ಕನ್ಫ್ಯೂಸ್ ಮಂತೊಂದುಲ್ಲ ಆಂಡ ನಿಖಿಲ್ ಫಿಲ್ಮ್ ತೂನ ಗೊತ್ತಾಪಡು ಎಂಕಲ್ ಏನೇನೋ ಒಂಜಿ ಫಿಲ್ಮುಡು ಒಂಜಿ ಹೀರೋ ಒಂಜಿ 2 ಜನ ಹಾಕಿ ಬಂಡಿ ಉಡ್ಲಿ ಅಲ್ಪ ಪೂರ ಎಡ್ಡೆ ಹಾಪುಡು ಎಂಕಲ್ ಫಿಲ್ಮುಡು ತೂಪ ಒಂದು ಫಿಲ್ಮುಡು ಒಂಜಿ ಹೀರೋ ಏರೆಗ್ಲ ಹಾಕಿನಲ್ಲ ಐದು ಹತ್ರ ಎಡ್ಡೆ ಹತ್ತಿ ಆ ಒಂಜಿ ಮೂಮೆಂಟ್ ಎಂಕ್ಲು ಹಾಕುವ ಆಂಡ ಹಾಕುನ ಹಿಡ್ದ ಹತ್ರ ದಾಲ ಎಡ್ಡೆ ಹಾಪುಜಿ ಪನ್ಪುನ ಎಲ್ಲ ತೋಚ್ಪಾ ಒಂದಿಲ್ಲ ಒಂದು ಈತವೆಲ್ಲ ಎಂಕಲ್ ಏಪಲ ನಿಖಿಲೆಗ್ ಎಂಚಿನ ಪನ್ಪುನ ಒಂಜಿ ತುರ್ಕೌಜೆ ಎಂಕಲ್ ಪ್ರೀಚ್ ಮನ್ಪುಜ ಅಂದೇ ಒಂದು ತಪ್ಪು ಒಂದು ಸರಿ ಅಂಚ ಏಪಗ್ಲ ಪಂತಿಜ ಎಂಕಲ್ನ ಎಂಚಿನ ಮೆಸೇಜ್ ಉಂಡು ಡೈರೆಕ್ಟ್ ಏಪಲ ಕೊಡ್ತಿಜ ನಿಖಿಲೇ ಥಿಂಕ್ ಮನ್ಪುಡಾಪುಣ ಅಂಚಿನ ಮೆಸೇಜ್ ಕೊಡ್ತ ಸೊ ಫಸ್ಟ್ ಹಿಡ್ದು ಲಾಸ್ಟ್ ಮುಟ್ಟಲ್ಲ ಎಂಟರ್ಟೈನ್ಮೆಂಟ್ ಉಂಟು ತೇಲ್ಪುವಾರು ಮುಲ್ಪುವಾರು ಖುಷಿ ಪಡೆಪಾರು ವಾಪಸ್ ಪೋದಾಯಕ ಒಂದು ಗ್ಯಾರಂಟಿ ನಿಖಿಲ್ ಫಿಲ್ಮು ತೂದು ವಾಪಸ್ ಪೋದಾಯಕ ಒಂಜಿ ಕ್ಯಾರೆಕ್ಟರ್ ಒಂಜಿ 2 ದಿನ ನಿಖಿಲ್ ಮಂಡ್ಯಡಿ ತಿರುಗಿ ಒಂದಿಪ್ಪುಂಡು ಒಂದು ಎನ್ನ ಗ್ಯಾರಂಟಿ ಸರ್ ಮಸ್ತ್ ಎಡ್ಡೆ ವಿವರಣೆ ಕೊರಿಯರು ಜನಕ್ಲೆಗ್ ಒಂಜಿ ಕ್ಯೂರಿಯಾಸಿಟಿ 100% ಇರ್ನ ಲಾಸ್ಟ್ದ ಪಾತ್ 2 ಖಂಡಿತವಾದ ಬಿಲ್ಡ್ ಆದಿಪ್ಪುಂದು ಎನ್ನುವೇನು ಸೊ ಈತ್ ಪೊರ್ತು ಕೊರಿಯರ್ ಎಲ್ಲಂಜಿ ಸಿನಿಮಾ ಬಿಡುಗಡೆ ಒಂದುಂಡು ಮಸ್ತ್ ಎಡ್ಡೆ ಯಶಸ್ಸು ತಿಕ್ಕಡು ಇರ್ನ ಪಾತ್ರನ ಜನಕುಲು ಮೆಚ್ಚಡು ಎಡ್ಡೆ ಪುದರ್ ಬರಡು ಅಂತ ಪನ್ನೊಂದು ಈತ್ ಪೊತ್ತು ಕೊರಿನೆಕ್ ಸೊಲ್ಮೇಲು ಸರ್ ಧನ್ಯವಾದ ಥ್ಯಾಂಕ್ ಯು ಸೊ ಮಚ್ ಎಸ್ ನಮ್ಮ ಒಟ್ಟಿಗೆ ಕೊರಮ್ಮ ತುಳು ಸಿನಿಮಾದ ಒಂಜಿ ನಿರ್ಮಾಪಕಿಯರು ಈಶ್ವರಿದಾಸ್ ಶೆಟ್ಟಿ ನಮ್ಮೊಟ್ಟಿಗೆ ಉಳ್ಳೇರು ಸರ್ ಸುರುಕಾದ ನಮಸ್ಕಾರ ಎಂಚೊಲ್ಲರು ಸರ್ ನಮಸ್ಕಾರ ಒಂತೆ ಇರ್ನ ಬಗ್ಗೆ ಪನ್ಪುಣಿ ಬಂದಾಂಡ ಇರು ಒಲ್ಪದಾರು ಸರ್
ಎನ್ನ ಊರು ಕುಡ್ಲನೆ ನಾನು ಪುಟ್ಟದಿನ ಕಿನ್ನಿ ಒಳ್ಳೆಡು ಶಾಲೆಗೆ ಹೋಗ್ತೀನಿ ಕಿನ್ನಿ ಒಳ್ಳೆಡು ಐದು ಬೊಕ್ಕ ಹಳ್ಳಿಕೆ ಸತ್ಯಸಾಯಿ ಸಂಸ್ಥೆ ಹಿಡಿತೆ PUC ಮುಟ್ಟ ಸುಳ್ಳಿಯೋಡು ಇಂಜಿನಿಯರಿಂಗ್ ಮಲ್ತೆ ಆ ಇಂಜಿನಿಯರಿಂಗ್ ಮಲ್ಪನ ಟೈಮೋಡು ಶಿವಧ್ವಜಂಕ್ NMC ಡಿಗ್ರಿ ಮಲ್ಕೊಂಡಿತ್ತು. ಸೊ ಆ ಟೈಮೋಡು ಎಂಗಲ್ನ ಬಾಂಧವ್ಯ ಸ್ನೇಹ ಉಂದಾಂಡು ಅವು ಬಾಂಧವ್ಯ ಬೊಕ್ಕ ಗಟ್ಟಿ ಅಂಡು ಅಂಚ ಆನಿಡ್ದು ಪತ್ತಿನ ಎಂಗಲ್ನ ಫ್ರೆಂಡ್ಶಿಪ್ ಇನಿ ಮುಟ್ಟಲ್ಲ ಆನಿ ಅಂಚ ಇತ್ತನ ಅಂಚನೆ ಇತ್ತಲ್ಲ ಉಂಡು. ಇತ್ತ ಉಪ್ಪುನಿ ಮಾತ್ರ ದುಬೈ ಅಂದ್ ಯಾನು ಬೊಕ್ಕ ಉದ್ಯೋಗ ತಿಕ್ಕೊಂಡು ಅಂಚೆನ ದುಬೈಗೆ ಪೋಯ ಐಡ್ದು ದುಂಬು ಡಿಗ್ರಿ ಆಯ್ನ ಹಿಡ್ದು ಬೊಕ್ಕ ಏನೆಲ್ಲ ಶಿವೆಲ್ಲ ಒಟ್ಟು ಸಿನಿಮಾ ರಂಗ ಪೋಡು ಬಂದು ಟ್ರೈ ಮಲ್ತಾ ಎಂಕ್ ಬೊಡಿಂಡು ಆರು ಉಂತಿಯೇ ಈ ಬಿಕೆಮ ಸಕ್ಸಸ್ಫುಲ್ ಎಂಕ್ ಖುಷಿ ಆಯ್ ಸಕ್ಸಸ್ಫುಲ್ ಆಯ್ನಿಟ್ಟು ಎಂಕ್ಲ ಯಾನೇ ಸಕ್ಸಸ್ಫುಲ್ ಆಯ್ನಲ್ಲಕ್ಕೆ ಎಂಕ್ ಖುಷಿ ಆಯ್ತು. ಕೊರಮ್ಮ ಪನ್ಮುನಂಜಿನ ಸಿನಿಮಾದ ಆ ಒಂಜಿ ಫಸ್ಟ್ ರೈಟಿಂಗ್ ಆ ಒಂದು ಸಿನಿಮಾ ಮನ್ಬೋಡು ಆಲೋಚನೆ ಶುರುವಾಯಿನಿ ಒಲ್ಪರ್ದು ಸರ್ ಅವು ಎಂಚ ಪಂಡ ನೆಡ್ ದುಮ್ಮೊಂಜಿ ಎಂಕ್ಲು ಸೇಮ್ ಟೀಮ್ ಸೇರಿದು ಒಂಜಿ ಸಿನಿಮಾ ಮಲ್ತಿತ್ತ ಈ ಮಣ್ಣು ಬಂದು ಅವು ಕಂಪ್ಯೂಟರ್ ಇಂಜಿನಿಯರ್ ಆಯ್ ಊರಿಗೆ ಬತ್ತದು ಆಯ್ ಕೃಷಿ ಮಲ್ಪನು ಆಯನ ಅಮ್ಮೇರ್ನ ಜಾಗೋಡು ಪೂರ ಕೃಷಿ ಮಲ್ಪನ ಲಾಕ್ಡೌನ್ ದ ಟೈಮೋಡು ಆಯ್ ಕತೆ ಇಂಚನೆ ಪಂಡದು ದಾದಲ ಮಲ್ಪರೆ ನಮಗೆ ಕಿತ್ತಿಜಿ ನಮ್ಮ ಇಂಚನೆ ಅಡಿಗೆದ ರೂಮ್ ಹಿಡಿದು ಹಾಲ್ಗೆ ಹೋಗ್ಪುನಿ ಹಾಲ್ಗೆ ಹಿಡಿದು ಅಡಿಗೆದ ರೂಮ್ ಬರ್ಪುನಿ ಅದೇ ತರ ನೋಡ್ಬಿಟ್ಟು ಆಯ್ ಪಣ್ಣಗ ಸೊ ಒಂಜಿ ಥರ ಇನ್ನೋವೇಟಿವ್ ತೋಜಿ ನೆಂಕಲ ಇತ್ತದ ಜಾವನೇರು ಪೂರ ಓಡೆ ಓಡೆ ಪೋಪುನಿ ದುಂಬುದ ಇಲ್ಲದ ಪೂರ ಅಕ್ಲು ಮರತ್ತು ಬಿಡ್ಪೇರು ಅಕ್ಲು ಸಂಸ್ಕೃತಿ ಗೊತ್ತುಜ್ಜಿ ಕೃಷಿ ಗೊತ್ತುಜ್ಜಿ ಗಿಡ ಪಂಡದಾದ ಗೊತ್ತುಜ್ಜಿ ಹರಿ ಪಂಡದಾದ ಗೊತ್ತುಜ್ಜಿ ಸತ್ಯ. ಸೊ ಅಂಚಿನ ಪರಿಸ್ಥಿತಿ ಪುನಃ ಎಂಕ್ಲವರ ಆಂಡು ಓಕೆ ಒಂಜಿ ಎಡ್ಡೆ ಥೀಮ್ ಉಂಡು ಆ ಸಿನಿಮಾ ಮಲ್ಪುಗ ಬಂದು ಎಂಕ್ಲು ಒಟ್ಟಿಗೆ ಆ ಸಿನಿಮಾ ಮಲ್ತ ಮಾಧವಣ್ಣಿ ಯಾನು ಶಿವಧ್ವಜ್ ಇಂಚನೆ ಒಂದೇ ಸೇಮ್ ಟೀಮ್ ಐಡಿದ ಬೊಕ್ಕ ಅವು ಸಿನಿಮಾ ಬತ್ತಂಡು ಅವೇನೆಂಕ್ಲು ದುಬೈಡು ಒಂದು ಪ್ರೀಮಿಯರ್ ಮಲ್ತ ಮಾತೆರೆಗ್ಲ ಭಾರಿ ಸಂತೋಷ ಆತಂಡು ಅವ್ರು ಮಾತ ಹೌಸ್ಫುಲ್ ಆನಿ ಕ್ರಿಕೆಟ್ ಮ್ಯಾಚ್ ಇತ್ತದ್ಲ ಇಂಡಿಯಾ ಪಾಕಿಸ್ತಾನ್ ಕ್ರಿಕೆಟ್ ಮ್ಯಾಚ್ ಇತ್ತದ್ಲ ಆನಿ ಶೋ ಹೌಸ್ಫುಲ್ ಆತಂಡು. ಪ್ರೀಮಿಯರ್ಗೆ ನಮ್ಮ ನಾಗತಿಹಳ್ಳಿ ಚಂದ್ರಶೇಖರ್ ಬೈದಿತ್ತೇವೆ ಎಂಕಲು ಅಂದ ಎಂಕಲು ಲೆತ್ತದಿತ್ತ VIP ಗೆಸ್ಟ್ ಅದೆಲ್ಲ ಬೈದಿತ್ತೇವೆ ಸಿನಿಮಾ ಅದು ಇಂಚನೆ ಬೈಯಾಡು ಕುಲೊಂದು ಒಂದು 3 ವರ್ಷ ದುಂಬುದ ಕತೆ ಕುಲೊಂದು ಇಂಚನೆ ಪಾತೆರೊಂದು ಪುನಾಗ ಶಿವಧ್ವಜ್ ಪಂಡೆ ಏನಡ ನನ್ನೊಂಜಿ ಕತೆ ಉಂಡು ಅರೆಗೆ ಕತೆಗೇನು ಇಂಟ್ರೆಸ್ಟ್ ನಾಗತಿಹಳ್ಳಿಗೆ ಕತೆ ಹೇಳಪ್ಪ ನೀನು ನನಗೂ ಏನೇನೋ ಐಡಿಯಾಗಳು ಬರ್ತವೆ ನೀನು ಹೇಳೋ ಕಥೆಯಲ್ಲಿ ನಾನು ಯಾವುದಾದ್ರು ಹೇಳೋ ಹುಡುಕ್ತೀನಿ ಏನಾರು ಆಗುತ್ತೆ ನೋಡುವ ಡಿಸ್ಕಷನ್ ಮಾಡುವ ಅಂತ ಕತೆ ಪಣ್ಣ ಅನ್ಬೋಯ್ ಈ ಕತೆ ಪಣ್ಣಾಗ ಹೆಂಗೆ ಒಂದು ಕನೆಕ್ಟ್ ಅನ್ ಪಂಡ ಒಂದು ಸೇಮ್ ಇನ್ಸಿಡೆಂಟಲ್ಲಿ ಪೂರ ಎನ್ನ ಲೈಫ್ಡು ಯಾನು ಬಾಲ್ಯದು ಪುನಗ ಆತಿನ ಹೆಂಗೆಲ್ಲ ಊರು ಮೂಲ ಅಂಡಲ್ಲ ಎನ್ನ ಪಪ್ಪ ಅಮ್ಮ ಚಿಕ್ಕಮಂಗ್ಳೂರು ಇತ್ತೀರ ಅಪ್ಪ ಎಸ್ಟೇಟ್ ಇತ್ತು ಹೆಂಗಲ್ನ ಇಲ್ಲಡ್ಲ ಸಿನಿಮಾಡು ಬರಪಿನ ಕ್ಯಾರೆಕ್ಟರ್ಲು ಇತ್ತ ಅಂಚಿನೇ ಸೇಮ್ ಅಂಚನೆ ಅಕ್ಲ ಕ್ವಾರ್ಟರ್ಸ್ ಆ ಕ್ವಾರ್ಟರ್ಸ್ ಅಕ್ಲು ಅಕ್ಲಿಗೆ ಅಮ್ಮೆರನ ಮಿತ್ತು ಬಾರಿ ಒಂಜಿ ಗೌರವ ಪ್ರೀತಿ ಐದು ಬೊಕ್ಕ ಎನ್ನ ಅಮ್ಮನ ಕುಲು ಅಂಚನೆ ಅಮ್ಮೆರಿನ ಕುಲು ಉಲ್ಲರೆ ಅಂತ ಪಣ್ಣೊಂತೇರು ಅಮ್ಮನ ಅವು ನೆಟ್ಟು ಉಲ್ಲಾಯ ಉಂಡು ಅಕ್ಲು ಉಲ್ಲರೆ ಅಂತ ಪಣ್ಣೊಂದಿತ್ತೇರು ಅಮ್ಮನ ಕುಲು ಉಲ್ಲಾಲ್ದಿ ಅಂತ ಪಣ್ಣೊಂದಿತ್ತೇರು ನೆಟ್ಟು ಇಂಚಿಂಚಿನ ಪೂರ ಸಿಚುವೇಶನ್ ಉಂಡು ಆ ಕ್ಲೈಮ್ಯಾಕ್ಸ್ ಒಂಜಿ ಸಿಚುವೇಶನ್ ಬರ್ಕೊಂಡು ಆ ಸಿಚುವೇಶನ್ ಆ ಸೇಮ್ ಸಿಚುವೇಶನ್ ಅತ್ತು ಅಂಚನೆ ಪ್ಯಾರಲಲ್ಲಿ ಇಂದ ಪನೊಲಿ ಅವು ಎನ್ನ ಜೀವನೋಡು ನಡತದೆ ಹೆಂಗೆ ಆ ಕತೆ ಪನ್ನಾಗ ಅವು ಹೆಂಗೆ ಕನೆಕ್ಟ್ ಅಣ್ಣ ಅಪ್ಪಾಗ ಏನು ನಗದು ಹೇಳಿದೆ ಪಂಡೆ ಸರ್ ಹಿಂಗೆ ಆಗಿದೆ ತುಂಬ ಚೆನ್ನಾಗಿದೆ ಪಂಡೆ ಮಾತಾವಣ್ಣಿಲ್ಲಲ್ಲಿ ರೊಟ್ಟಿ ಎಂಕಲ್ 3-4 ಜನ ಒಟ್ಟಿಗೆ ಒಂಜೇ ರೂಮ್ ಹುಡುಕಲೊಂದು ಬೈಯಾದ ಒಂದು ಕಾರ್ಯಕ್ರಮ ಪಾತೆರೊಂದು ಉಪ್ಪನಾಗ ಒಂದು ಇಂಚನೆ 6 ಬಂಡೆ ತುಂಬ ಚೆನ್ನಾಗಿದೆ ಅದನ್ನು ಸ್ವಲ್ಪ ಡೆವಲಪ್ ಮಾಡು ಶಿವು ಪಂಡೆ ಸೊ ಆ ಅಂಚ ಅಪ್ಪಗ ಐಕ್ ಶಿವ ಪಂಡೆ ದಾದ ಮಲ್ಪುಗ ಏನು ಪಂಡೆ ಮಲ್ಪುಗ ನಮ್ಮ ತೂಕ ತೊಂದರೆ ಇಜ್ಜಿ ದೇಪಂಡೆ ಎಂಕ್ಲವು ಒಂಜಿ ಕನೆಕ್ಟ್ ಆವೊಂದುಂಡು ಆ ಪನ್ಯ ಸ್ಟೋರಿ ಬೊಕ ಆ ಸಿಚುವೇಶನ್ ಇಲ್ಲು ಆ ಪರಿಸರ ಅವು ಪೂರ ಏನು ಕನೆಕ್ಟ್ ಆದ ಮಾಧವಣ್ಣಡಕ್ಕೆ ಎನ್ನ ಕಾರಲ್ಲಿ ಹೊಂಡಿರು ನಮ್ಮ ಮಲ್ಪುಗ ನಮ್ಮಲ್ಲ ಉಲ್ಲ ಪೂರ ಒಟ್ಟಿಗೆ ಸೇರಿದ ಮಲ್ಪುಗ ಹೊಂಡೆ ಸೊ ಅವು ಒಂಜಿ ಪ್ರೇರಣೆ ಕಾಲ್ಪತಿಕಡು ಅವಾಗ ಅವೇನು ಮಲ್ಪುನಾಗ ಶಿವಡ ಪಂಡೆ ಇಂಚನೆ ಅಂಚ ಪೂರ ಐತೆ ಕ್ಯಾರೆಕ್ಟರ್ ಪೂರ ಏನು ನಡುವೆ ನೀ ಕೈಗೆ ದಾಲ್ ಮಂಡೆ ವೆಚ್ಚ ಮಲ್ಪೊಚ್ಚಿ ಐಕ್ ಈತ್ ಬಜೆಟ್ ಅವು ನಿಖಲು 2 ಜನ ಸೇರಿದು ಒಂದು ಮಲ್ಪಲೆ ಬೊಕ ಏನ ಧರ್ಮಪತ್ನಿ ಆಕುಲ್ಲ ಪೂರ ಫ್ರೆಂಡ್ಸ್ ಎಂಕುಲು ಸೊ ಅಲ್ಲೆಡೆಲ್ಲ ಪನ್ಪೆ ಸೊ ಪೂರ ಸೇರಿದು ನಮ್ಮ ಪಾಡ್ದು ಒಂಜಿ ಸಿನಿಮಾ ಮಲ್ಪುಗ ಅಂಚ ನಿರ್ಧಾರ ಬರ್ತದು ಸಿನಿಮಾ ಮತ್ತೆ ನಿರ್ಮಾಪಕಿರಾದ ಸರ್ ಇರು ಪಿದೇವರು ಉಡುಪುನಿ ಮೂಲು ಬೇಲೆ ಒಂದಿಪ್ಪು ಇರ್ನ ಫಾಲೋ ಅಪ್ ಫಿಲ್ಮ್ ಟೀಮ್ ದೊಟ್ಟಿಗೆ ಎಂಚಿತ್ತ ಫಾಲೋ ಅಪ್ ಪಂಡ ಏನು ಕೇಳೊಂದಿತ್ತೆ ಆತೆ ದಾನೆ ಅಂಡ್ ಆಯ್ ಪಣ್ಣೊಂದಿತ್ತೆ ಯಾನು ಇಂದು ಸ್ಟಾರ್ ಕಾಸ್ಟ್ ಕಾಡ ಪುಡಿಯೇ ಮಕ್ಕಳನ್ನ ಪೂರ ಸೆಲೆಕ್ಟ್ ಮಲ್ದೆ
ಹೆಂಗೆ ಐಟಿಯರ್ನೆಲ್ಲ ಪರಿಚಯ ಇಜ್ಜಿ ರೂಪಕ್ಕನ ಒಂಜಿ ಪರಿಚಯ ಇತ್ತಿಜಿ ಅಂಡ್ ಅರೇನ್ ತೂದು ಗೊತ್ತಿತ್ತು ನಿಂಗೆ ಬೊಕ್ಕ ವಾ ಆ್ಯಕ್ಟರ್ಸ್ಲ ಹಿಂಗೆ ಗೊತ್ತಿಜ್ಜಿ ಬೊಕ್ಕ ಆರ್ ದಿವ್ಯಶ್ರೀ ಅದೊಂದು ಚೆಂಡೆ ಬೊತ್ತೊಂದು ಆತು ಬಿಟ್ಟು ಹಿಂಗೆ ಬೇತದೆಲ್ಲ ಗೊತ್ತಿದ್ವಿ ಏನು ಬಂಡೆ ಇಟ್ ಈಸ್ ಅಪ್ ಟು ಯು ನಿನ್ನ ಕತೆ ನಿನ್ನ ನಿರ್ದೇಶನ ಯು ಆರ್ ದ ಕ್ಯಾಪ್ಟನ್ ಆಫ್ ದ ಶಿಪ್ ಯು ರನ್ ಇಟ್ ಎನ್ನಡ್ದು ದಾದ ಬೋರ್ಡ್ ಈ ಪನ್ಲ ಈತ ದಿನದ ಶೆಡ್ಯೂಲ್ ಬಂಡೆ ಒಂಜಿ ಹೆಂಗೆ ಒಂಚೂರು ಒಂದು ದಾದ ಬಂಡ ಒಂತೆ ಛಾಯಾಗ್ರಹಣ ಹೋಗಂತೆ ಒತ್ತು ಕೊರಲ ಅವು ದಯಮಂಡ ದ ಸೆಕೆಂಡ್ ಅಟ್ರಾಕ್ಷನ್ ಇನ್ ದ ಮೂವಿ ಈಸ್ ಅ ವಿಜುವಲ್ ಕರೆಕ್ಟ್ ಸಾಯ ಪಂಡೆ ದಾಲ ಪೊಡಿ ಹಚ್ಚಿ ನಮ್ಮ ಒಂದು ಕ್ಯಾಮರಾಮ್ಯಾನ್ ಉಳ್ಳೇರು ಸುರೇಶ್ ಬೈರಸಂದ್ರ ಅಂದೆನ್ನ ఆయన ದುಂಬದ ಸಿನಿಮಾ ಕೆಲಸ ಮಾಡಿದ ಈ ವಾಸ್ ಒನ್ ಆಫ್ ದ ಬೆಸ್ಟ್ ಕ್ಯಾಮರಾ ಐ ಸೆಡ್ ಓಕೆ ಫೈನ್ ಗುಡ್ ಪೂರ ಸೆಟ್ ಅಂಡ್ ಪಂಡೆ ಇಂಚಿಂಚಿನ ದಿನ ಏನು ಪಂಡೆ ಎನ್ನ ಉಪಸ್ಥಿತಿ ಬೋರ್ಡ್ ಒಂದಿಜ್ಜಿ ನಿಖಲು ಮಲ್ತನ್ಲೇನು ಸೊ ಆಕಲು ಒಂಜಿ ಶೆಡ್ಯೂಲ್ಡ್ ಕಂಪ್ಲೀಟ್ ಮುಗಿತೇರು ಏನು ಬೈದಿಲ್ಲ ಇಜ್ಜಿ ಹಾಗೆ ಎಂಚಿನ ಬೋರ್ಡ್ ದಾದ ಬೋರ್ಡ್ ಇತ್ತಾನೆ ಏನು ಪೂರ ಅಲ್ತಿಡ್ದು ಕಡಪುರ ಇತ್ತೆ ಆತೆ ಬೇತೆ ದಾಲ ಏನು ಮಲ್ದಿಜ್ಜಿ ದಯಬಂಡ ಹೆಂಗೆ ಆಯನ ಮಿತ್ತು ನಂಬಿಕೆ ಉಂಡು ಆತೆ 100% ಇತ್ತೆ ಆತ ಏತೋ ವರ್ಷದ ಇಂಚಿ ಇತ್ತು ಕರೆಕ್ಟ್ ಸೊ ಅಂಚದು ಪುನಃ ಐ ಡಿಂಟ್ ಇವನ್ ಬಾದರ್ ಇರೇಗ್ ಫಸ್ಟ್ ಪಂತಿನ ಕತೆಕ್ಲ ಈ ಪಿಕ್ಚರ್ದ ಫಸ್ಟ್ ಕಾಪಿ ತುಯಿನಪ್ಪಾಗ ಇರೇಗ ಪಂತಿ ಲಕನೆ ಇತ್ತಂಡ ಸಿನಿಮಾ ಚೂರು ಚೂರು ಚೇಂಜ್ ಮಲ್ದೆ ಆಯ್ಕ್ ಎನ್ನ ಅಭ್ಯಂತರದ ಅಲ್ಲ ಇಜ್ಜಿ ದಟ್ ಈಸ್ ಓಕೆ ದಯಬಂಡ ಸಿನಿಮಾಗು ಬೋಡ ಲೆಕ್ಕ ದೆರ್ ಆರ್ ಸಮ್ ಗ್ಯಾಪ್ಸ್ ವಿಚ್ ನೀಡ್ಸ್ ಟು ಬಿ ಫಿಲ್ಡ್ ಸೊ ಹಿ ಫಿಲ್ಡ್ ಇಟ್ ಇನ್ ಅ ಪ್ರಾಪರ್ ವೇ ಖಾಲಿ ಎಂಕ್ ಒಂಜಿ ಕೆಲವು ಎಲ್ಲೆಲ್ಲ ಮೈನಸ್ ಪಾಯಿಂಟ್ಲು ಎಂಕ್ ತೋಜಿನೇನು ಹಾಗೆ ಪಂಡೆ ಸೊ ಸಜೆಷನ್ ಕೊರಿಯ ಎಸ್ ಅಫ್ಕೋರ್ಸ್ ಯಾನ್ ಪಂಡ ಯಾನಾಗಿ ಇಂಚ ಪಂಡೆ ಒರಿಯಾಗ ಪನ್ನಗ ಈ ದ ಡೈರೆಕ್ಟರ್ ಆಯನ ಐಡಿಯಾಸ್ ಎಂಚೊಪ್ಪುಂಡು ಆಯನ ಮನಸ್ಥಿತಿ ಎಂಚೊಪ್ಪುಂಡು ಆಗ ಅವನ ಕಥೆನ ಪನೋಡು ಎಂಚ ಪನೋಡು ಪನ್ಪಿನ ಒಂಜಿ ರೀತಿ ಆಗ ಗೊತ್ತುಪ್ಪುಂಡು ಕರೆಕ್ಟ್ ಯಾನ್ ನಿರ್ದೇಶಕ ಆಯ್ತು ಯಾನ್ ಪನೋಲಿ ಆತೆ ಎನ್ನ ಅಭಿಪ್ರಾಯವನ್ನು ಯಾನಾಗ ಪಂಡೆ ಇಂಚ ಒಂಜಿ ಮಲ್ತುದುಂಡ ಅಥವಾ ಅವೇನೊಂಜಿ ಈತ ಸೀನ್ ಉದ್ದ ಇತ್ತಂಡ ಏನೊಂಚೂರು ಎಲ್ಲೆ ಮಲ್ಪೊಲಿ ಇತ್ತಂಡು ಬ್ಲ್ಯಾಂಕ್ ಉಂಡು ಫಿಲ್ ಮಲ್ಪೊಲಿ ಸೊ ಅವೇನು ಪೂರ ಪಂಡೆ ಸೊ ಹೀ ಆಲ್ಸೋ ಟುಕ್ ಇಟ್ ಇನ್ ಅ ಪಾಸಿಟಿವ್ ವೇ ಅವೇನು ಮಲ್ತೇರ ಅವೇನು ಪಂಡ ಮಾತು ಅವನ್ನೆಲ್ಲತ್ತು ಸೊ ಏನು ಪಂಡೆ ಯು ಆರ್ ದ ಬೆಸ್ಟ್ ಪರ್ಸನ್ ಟು ಡಿಸೈಡ್ ವಾಟ್ ಐ ಥಾಟ್ ಆ್ಯಂಡ್ ವಾಟ್ಸಪ್ ಮೆಸೇಜ್ ಮಾಡ್ತಾನೆ ಯು ಆರ್ ದ ಬೆಸ್ಟ್ ಪರ್ಸನ್ ಟು ಡಿಸೈಡ್ ವಾಟ್ ಐ ಥಾಟ್ ಆರ್ ಬಿಲೋ ಪಾಯಿಂಟ್ಸ್ ಜಸ್ಟ್ ಲುಕ್ ಇನ್ ಟು ದ್ಯಾಟ್ ಸೊ ಹೀ ಟುಕ್ ಇಟ್ ಇನ್ ಅ ಪಾಸಿಟಿವ್ ವೇ ಹೀ ಡಿಡ್ ದ್ಯಾಟ್ ಬಿಕಾಸ್ ಆಗಲ he might have got the same kind of information from others also because I ತೋಜಾವೆ ఆయననే ಒಂಜಿ 4-5 ಜನ ಉಳ್ಳೇರು ಅಕ್ಲಿಗೆ ಸಿನಿಮಾ ತೋಜಾದು ಕೇನ್ವೆ ಬಿಕಾಸ್ ಆಯ್ದಾದಕ್ಕೆ ಪಾಸಿಟಿವ್ ಪಾಯಿಂಟ್ ಬನ್ನೊಚ್ಚಿ ನೆಗೆಟಿವ್ ಪಾಯಿಂಟ್ ಬನ್ನలేదు he wants to get corrected by himself so correction ಮಲ್ಪರ ಆಪುನೊಂದಂಡ ಮಲ್ಪುಗ ಬಂದು ಅವು ಒಂಜಿ ಡೈರೆಕ್ಷನ್ ಎಡ್ಡೆ ಗುಣ ಅಂತ ಬನ್ನలేదు ಕರೆಕ್ಟ್ ಡೆಫಿನೆಟ್ಲಿ ಅಂಚ ಇತ್ತಿನ ಅಕ್ಲಿಗೆ ಏನೋ ಅಕ್ಲನ ಅವು ಬಾಕಿದಕ್ಲನ ಅಭಿಪ್ರಾಯ ನಕಲು ದೆತೊಂದು ದಾಲ ಒಂಜಿ ಈಗೋ ಒಂದೇನು ಬರೋ ದಾಲ ತೋಜ ಅಂದೆ ಅವೇನು ಪಾಸಿಟಿವ್ ಆದ ಕನ್ವರ್ಟ್ ಮಲ್ತಂಡ ಐಕ್ ಖಂಡಿತ ಯಶಸ್ಸು ತಿಕ್ಕೊಂಡು ಖಂಡಿತ ಸರ್ ಇತ್ತೆ ಒಂಜಿ ಪೋಸ್ಟರ್ ಬರ್ಪುಂಡು ನಿರ್ಮಾಪಕರ್ನ ನೆಟ್ ಸಾಲಡ್ ಇರ್ನ ಪುದರ್ ಉಪ್ಪುಂಡು ಅಂದ್ರೆ ಹೆಂಗೆ ಗೊತ್ತಿಜ್ಜಿ ಇರ್ನ ಫ್ರೆಂಡ್ ಸರ್ಕಲ್ ದಕ್ಲೆಗೆ ಇರು ನಿರ್ಮಾಪಕರು ಆತರ ಈರೊಂಜಿ ಫಿಲ್ಮ್ಗೆ ದುಡ್ಡು ಬರ್ದಾರ ಬಂದು ಗೊತ್ತುಂಡ ಹೆಜ್ಜ ಫಸ್ಟ್ ರಿಯಾಕ್ಷನ್ಸ್ ಪಬ್ಲಿಕ್ದ ಕಾಲ್ಸ್ ಬತ್ತಿನ ಅದೆಲ್ಲ ನೆನಪುಂಡೆ ಉಂಡು ಕೆಲವರು ಏನು ಮಸ್ತ್ ಜನ ಪಂತಿಜಿ ಏನು ಮಸ್ತ್ ಸೈಲೆಂಟ್ ಏನು ಮೂಲು ಕೆಲವರಿಗೆ ಎನ್ನವರಿಗೆ ದೋಸ್ತಿಲ್ಲ ಸೂರಜ್ ಕಲ್ಯಾಣ್ ಫೋಟೋ ತೆತ್ತದು ಪಾಡ್ದೆ ಗ್ರೂಪ್ ಹೆಂಗಲ್ಲ ಪ್ರೈಮರಿ ಸ್ಕೂಲ್ದ ಏನ ಸಾಯಿ ಸಂಸ್ಥೆ ಓದೊಂದು ಉಪ್ಪನಾಗ ಪ್ರೈಮರಿ ಸ್ಕೂಲ್ದ ಹೆಂಗಲ್ಲ ಫ್ರೆಂಡ್ ಸರ್ಕಲ್ ಉಂಡು ಇತ್ತೆಲ್ಲ ಉಲ್ಲ ಹೆಂಕಲ್ ವಾಟ್ಸ್ಆ್ಯಪ್ ಗ್ರೂಪ್ ಫುಲ್ ವಾಟ್ಸಪ್ ಗ್ರೂಪ್ ಉಂಡು ವರ್ಷವರ ಹೆಂಕುಲ್ ಸೇರುವ ಒಂಜಿ 50 ಜನ ಐಟೊಂದು ಒಂತೆ ಒಂಜಿ 4-5 ಜನ ತೀರ್ಪೋತೀರು ಏತು ಒಬ್ಬರಲ್ಲ ಹೆಂಕುಲ್ ಪೂರ ಸೇರುವ ಒಂಜಿ ಲಾಸ್ಟ್ ಇಯರ್ ಮಾತ್ರ ಏನು ಪೋತುಜಿ ಎನ್ನ ಕೆಲಸದ ಮುಂದೆ ಸೆಟ್ ಅದ ಬೈ ಅಕ್ಲಿಗೆ ಗೊತ್ತಾದ ಅಕ್ಲನ ಪೂರ ಫೋನು ಮೆಸೇಜ್ ಗುರು ಎಲ್ಲಿಂದ ಎಲ್ಲೋಗಿದ್ಯಾ ನೀನು ನಾನು ಎಲ್ಲೋ ಹೋಗಿಲ್ಲ ನಾನು ಇಲ್ಲೇ ಇದ್ದೀನಿ ಸೊ ಐಕದಲ್ಲ ಹಮ್ಮ ಬಿಮ್ಮದಾದಲ್ಲ ಇಜ್ಜಿ ನಮ್ಮ ಯಾಂದಲ್ಲ ಒರಿಯೇ ನಿರ್ಮಾಪಕ ಇರ್ತದೆ ನಮ್ಮ 4 ಜನ ಕೂಡ ಕರೆಕ್ಟ್ ಸೊ ಇಟ್ ಈಸ್ ನಾಟ್ ಮೈ ದಿಸ್ ಥಿಂಗ್ ಇಟ್ಸ್ ಎವ್ರಿ ಒನ್ಸ್ ಇನ್ಕ್ಲೂಡಿಂಗ್ ಆರ್ಟಿಸ್ಟ್ ಹೂ ಆ್ಯಕ್ಟೆಡ್ ಇನ್ ದಟ್ ಕರೆಕ್ಟ್ ಅಕಲ್ನ ನಟನೆಲ್ಲ ಒಂಜಿ ಐಕ್ ಇನ್ವೆಸ್ಟ್ಮೆಂಟ್ ಇಟ್ ಈಸ್ ನಾಟ್ ದ್ಯಾಟ್ ಓಕೆ ನಮ್ಮ ಕಾಸ್ಗೋರಿಯ ಬಂದು ಅಕಲ್ ನಟಿಸಾದಿನತ್ತು ನಿಜ ಅಕಲ್ನ ನಟನೆಲ್ಲ ಒಂಜಿ ಇನ್ವೆಸ್ಟ್ಮೆಂಟ್ ಸೊ ದೇ ಆರ್ ಆಲ್ಸೋ ಪಾರ್ಟ್ ಆಫ್ ಪ್ರೊಡಕ್ಷನ್ ಗ್ರೂಪ್ ಸೊ ಅಕುಲ ಮಾತೆಲ್ಲ ಎಡ್ಡೆ ಬೇಲೆ ಮಲ್ದೇರು ಎಸ್ಪೆಷಲಿ ಏನೋ ರೂಪಕ ಶೇಣಿಗೆ ಐ ಸ್ಟಿಲ್ ಫೀಲ್ ದ್ಯಾಟ್ ಹಿ ಶುಡ್ ಗೆಟ್ ಅನ್ ಅವಾರ್ಡ್ ಈರ್ ಏತ್ ಎಕ್ಸೈಟೆಡ್ ಆದಲ್ಲ ಸರ್ ಈ ಸಿನಿಮಾ ರಿಲೀಸ್ ದ ಬಗ್ಗೆ ಪೊಡಿಗೆಲ್ಲ ಒಂದುಂಡು ಎಕ್ಸೈಟ್ಮೆಂಟ್ಲ ಉಂಡು ಜನ ಇಂಚಾವೇನು ಸ್ವೀಕಾರ ಮಲ್ತಂದಿಲ್ಲ ಬಿಕಾಸ್ ಇಂಚಿನ ಕತೆತ ಒಪ್ಪುನ ಸಿನಿಮಾ ಥಿಯೇಟರ್ಡ್ ಬೈದಿಜಿ ನಾರ್ಮಲಿ ಪೂರ ತುಳುಟು ಬೈದಿನ ಸಿನಿಮಾಲ ಹೆಚ್ಚಿನ ಪೂರ ಕಾಮಿಡಿ ಮಿಕ್ಸ್
ಕರೆಕ್ಟ್ ಅವು ಇತ್ತೆ ಎಂಚಾತನ್ ಮಂಡ ಕಾಮಿಡಿ ಸಿನಿಮಾಲು ಬೋಡು ಜನಕುಲೆಗೆ ಒತ್ತಡ ಒಪ್ಪುಂಡು ಅಕಲ್ನ ಒತ್ತಡ ನಾಕುಲು ಮಾನಸಿಕ ಒತ್ತಡ ಆದುಪ್ಪು ಅದೇನು ದೈಹಿಕ ಒತ್ತಡ ಆದುಪ್ಪು ಇಲ್ಲದ ಪ್ರಾಬ್ಲಮ್ ಆದುಪ್ಪು ಅವೇನು ಪೂರ ಒಂಜಿ ಕಳೆರೆ ಬೋಡಾದ ಒಂಜಿ 3 ಗಂಟೆ ಥಿಯೇಟರ್ ಕೊಲ್ದು ತೆಲ್ಪುವೆ ದಟ್ ಈಸ್ ಟೂ ಗುಡ್ ಅಕಲ್ನ ಸ್ಟ್ರೆಸ್ ಬಸ್ಟ್ ಆದು ಔಟ್ ಆದು ಹೋಗ್ಕೊಂಡು ಕರೆಕ್ಟ್. ಸೊ ಕಾಮಿಡಿ ಸಿನಿಮಾ ಪೂರ ಬರೋಂದಿತ್ತು ಒಂಜಿ ಚೂರು ಏಕತಾನತೆ ಬರೋಂದುಂಡು ಅವೇನಂತೆ ಬ್ರೇಕ್ ಮಲ್ತುಂಡ ನಮ್ಮ ಚಿತ್ರರಂಗೋಗ್ಲೆ ಎಡ್ಡೆ ಚೇಂಜಸ್ ಒಂಜಿ ಬರೋಡು. ಸೊ ಒಂದಂತೆ ಬೇತೆ ಸ್ಟೈಲು ಏನು ಎಕಡೆ ಪನ್ಲೆಗ ಒಂದೊಂದು ಕಾದಂಬರಿ ಓದಿಲೆಗ. ಸೊ ಇಂಚಿನ ಕೆಲವು ಸ್ಟೋರಿಲು ಬತ್ತುಂಡ ಜನಕ್ಕೆ ಕಂಟೆಂಟ್ ಓರಿಯೆಂಟೆಡ್ ಸಿನಿಮಾ ಬತ್ತುಂಡ ಲೈಕ್ ಮಲಯಾಳಂ ಇಂಡಸ್ಟ್ರಿ ಇರ್ತಲೇ ಕರೆಕ್ಟ್. ಆ ಗ್ಲಾಮರ್ ಇಜ್ಜಿ ಮುಂಡು ಸ್ಲಿಪ್ಪರ್ ಮೋಹನ್ ಲಾಲ್ ಹಿಡಿದು ಬತ್ತಿನ ಮುಮ್ಮಟ್ಟಿಲ್ಲ ರಿಯಲಿಸ್ಟಿಕ್ ಸಿನಿಮಾಸ್ ಕಂಡದ ಪುಣಿ ಬೈತ ಇಲ್ಲು ಚಾತ ಅಂಗಡಿ ರಿಕ್ಷಾ ಸೈಕಲ್ ಜೀಪು ಒಂಜಿ ಪೊಲೀಸ್ ದಯ ಈ ತೆಟ್ಟು ಒಂಜಿ ಹಾಕಲು ಭಾರಿ ಶೋ ಕೊಡು ಒಂಜಿ ಸಿನಿಮಾ ಮಲ್ಪುವೆರು. ಸೊ ಇಂಚಿನ ಸಿನಿಮಾಲು ನಮ್ಮ ಭಾಷೆಡ್ಲ ಬತ್ತುಂಡ ಖಂಡಿತ ನಮ್ಮ ಒಂಜಿ ದಿನ ಒಂದು ಯಾನಂದ್ ಬಂದು ಅಂತ ಮಾತ ಕಲಾವಿದರು ಏನು ಮಸ್ತ್ ಮಲ್ಲ ಕಲಾವಿದರಲ್ಲೇರು ಅಕ್ಲಿಗೆ ಮಾತಾಡಲ್ಲ ವಿಜಯಣ್ಣಗೆ ಪ್ರಪಂಚ ಅಂಚಿನ ಒಂಜಿ ಸಿನಿಮಾ ನಿಕ್ಲು ಮಲ್ಪುಲೆ ಅವು ಮಲಯಾಳಂ ಸಿನಿಮಾದ ಲೆವೆಲ್ಗೆ ಪೂರ್ಣಗೊಂಡದ್ದು ನಮ್ಮ ಒಂಜಿ ಪ್ಯಾರಲಲ್ ಶಕ್ತಿ ಅದು ಉಂಟು ಅಕ್ಲಿಗೆ ನಿಜ ಒಂಜಿ ಬೇಸ್ಮೆಂಟ್ ಅಂತ ಬಂದಲ್ಲಿ ಅಂದ್ರೆ ನಮ್ಮ ಮಾರ್ಕೆಟ್ ಮಸ್ತ್ ಎಲ್ಲಿಯ ತುಳುತ್ತ ಮಾರ್ಕೆಟ್ ಮಸ್ತ್ ಎಲ್ಲಿಯ ಅಂಡ ನಮ್ಮ ಆ ಲೆವೆಲ್ದ ಸಿನಿಮಾದ ಎತ್ತಂಡ ಜನಕ್ಕೂ ಬತ್ತಕ್ಕೇನು ವೇರು ನಿಕ್ಲು ಏನು ನನ್ನೊಂಜಿ ಭಾಷೆಗೆ ಏನು ಡಬ್ ಮಲ್ಪುಲೆ ಇಜಿನ ರಿಮೇಕ್ ಮಲ್ಪುಲೆ ಇತ್ತೆ ಒಂಜಿ ಖುಷಿ ಆತಂಡು 14ನೇ ಅಂತಾರಾಷ್ಟ್ರೀಯ ಸಿನಿಮಾ ಚಲನಚಿತ್ರೋತ್ಸವ ಈ ಸಿನಿಮಾನು ತೂಯಿನಕಲು ಕನ್ನಡದಕ್ಕೂ ಬೆಂಗಳೂರದ ಲೋಕಲ್ಸ್ ಬತ್ತದ ಹೆಂಗೆಲ್ಲ ಪಂಡೇರು ಕನ್ನಡದಲ್ಲಿ ಈ ಸಿನಿಮಾ ಮಾಡಿ ಸುಮಾರು ನಾವು ಅರ್ಥ ಮಾಡ್ಕೊಂಡಿಲ್ಲ ತುಂಬ ಚೆನ್ನಾಗಿದೆ ಅಪ್ಪಗ ಹೆಂಗೆ ದಾದನ ಒಂಜಿ ಸಮಥಿಂಗ್ ಈಸ್ ದೇರ್ ಇನ್ ದಿಸ್ ಮೂವಿ ಅಕ್ಲೆಗೆ ಕನೆಕ್ಟ್ ಆವಡುಂದಂಡ ಭಾಷೆ ಬರಂದಿನಕ್ಲೆಗೆ ಒಂದು ಕನೆಕ್ಟ್ ಆವಡುಂದಂಡ ಭಾಷೆ ವರಪಿನ ನಮ ಎಂಚಾವೇನ ಸ್ವೀಕಾರ ಮಲ್ಪುವ ನಮ್ಮ ಪಾತ್ರೊಲ್ಲಡು ಉಲೈ ಬೋಪುಜ ನಮ್ಮ ಸಿನಿಮಾದ ಸಂಪೂರ್ಣ ಆ ಟೈಮ್ ಲೈನ್ ಉಂಡತೆ ಐತ ಉಲೈ ಪೊಗ್ಗುವ ಕರೆಕ್ಟ್. ಇತ್ತೆ ಯಾನು ತೂತೆ ಎನ್ನ ಪ್ರಾಯದಕ್ಕಲು ತೂತೆ ಇತ್ತೆ ಎನ್ನಡ್ದು ಪ್ರಾಯದಕ್ಕಲು ಉಳ್ಳೇರು ನಮ್ಮ ಅಮ್ಮೇರನ ಏಜಿದಕ್ಕಲು ಉಳ್ಳೇರು ಅಜ್ಜರ್ನ ಏಜಿದಕ್ಕಲು ಉಳ್ಳೇರು ಅಕ್ಲನ ಯವ್ವನ ನೆನಪಾಪುನು ಖಂಡಿತ ಯಾನು ಎನ್ನ ಗುತ್ತದ ಇಲ್ಲಾಡು ಎನ್ನ ಹಳ್ಳಿದ ಇಲ್ಲಾಡು ಇಂಚ ಇತ್ತೆ ಅಂಚನೆ ಇತ್ತೆ ಎನ್ನ ಏಜಿದಕ್ಲೆ ಮಧ್ಯ ಏಜಿದಕ್ಲೆ ಎಂಕ್ಲೆಲ್ಲ ಬಾಲ್ಯ ನೆನಪಾಪುನು ನಮ್ಮ ತೂತ ಒಂದು ಪೂರ ಆತಿನ ನಮ್ಮ ಊರುಡು ನಮ್ಮ ಇಲ್ಲಾಡು ಹತ್ತನೆಲ್ಲ ಬರಿತವಲ್ಲ ಆತನು ಬರಿತ ಗುತ್ತುಡು ಆತನು ಅಂಚಿನ ಸುದ್ದಿ ಉಂಡು ನಮ್ಮ ನೆಕ್ಸ್ಟ್ ಜನ್ರೇಷನ್ ಎನ್ನ ಜೋಕುಲು ಪೂರ ತೂತು ಜೀವನ ಅಕಲು ತೂತಿನ ಹೆಚ್ಚು. ಸೊ ಅಕ್ಲೆಗೂ ಒಂದೇನು ಹಿರಿಯರು ತೋಜಾವಡು ಪ್ರಾಬ್ಲಿ ದೇ ಮೇ ಲೈಕ್ ಇಟ್ ಪಂಡ ಅಕಲು ತೂತು ಜರತ ಎಂಚ ಇತ್ತುಂಡು ದಾದ ಒಂದು ಇತ್ತುಂಡು ಒಂಜಿ ಮನುಷ್ಯನ ನಡುವಿನ ಸಂಬಂಧ ಆ ಒಂಜಿ ಆ ಪ್ರೀತಿ ಆ ಒಂಜಿ ವಿಶ್ವಾಸ ಬಾಂಧವ್ಯ ಒಂಜಿ ದನಿಕ್ ಒಂಜಿ ಕೆಲಸದ ನಿಯತ್ತು ಆ ಏತು ಪ್ರೀತಿ ತೋಜಾವೆ ಅವೇನು ತೋಜಾರೆ ಬೋಡಾದ ಆ ದಾದ ಮಲ್ಪುವೆ ಇಲ್ಲಡು ನುಪ್ಪು ಪಾಡ್ನ ಉಲ್ಲಾಲ್ತಿಗೆ ಆ ಎಂಚಿನ ಗೌರವ ಕೊರಂತೆ ಅಪ್ಪನ ಸ್ನಾನ ಕೊರಂತೆ ಸ್ನಾನ ಅವು ಪೂರ ಅವೇನು ಪೂರ ಇತ್ತದ ಜನ್ರೇಷನ್ಗೆ ತೋಜಾಂಡ ಪ್ರಾಬ್ಲಿ ದೇ ಆಲ್ಸೋ ಮೇ ಅಕಲ್ನ ದಿನನಿತ್ಯದ ವರ್ತನೆಲೆಡವೇನು ಅಕಲು ಒಳಗೂಡಿಸಾವೆ ಕರೆಕ್ಟ್ ಆವಡವು ಸಮಾಜ ಅಂಚ ಆವಡು ಇಜಿಂದಾಂಡ ನಮ್ಮ ಪಾಶ್ಚಾತ್ಯ ಸಂಸ್ಕೃತಿಗೆ ಪೊಗ್ಗುದು ಲಾಸ್ಟ್ಗೆ ನಮ್ಮ ತನನು ಕಳೆದು ಒಂದು ಪಾಪ ಮಸ್ತ್ ಇತ್ಯಾದ ಜೋಕ್ಲೆಗಂತೂ ನಮ್ಮ ಭಾಷೆ ತುಳು ಭಾಷೆ ಬರ್ಪುಜಿ ಕನ್ನಡ ಪಾತ್ಯವರಿಲ್ಲ ಐ ಆಮ್ ಟೋಟ್ಲಿ ಅಗೇನ್ಸ್ಟ್ ಎನ್ನ ಜೋಕ್ಲೆಗೆ ಏನಿಲ್ಲಡು ಸ್ಟ್ರಿಕ್ಟ್ ಅದು ತುಳು ಭಾಷೆ ಪಾತಿರ್ಬಾರ್ದು ಕನ್ನಡ ಎನ್ನ ಮಗಕ್ಕೆ ಬರ್ಪುಜಿ ಇತ್ತ ಏನು ಮೂಲಕಂತ ಪಾಡ್ದೆ ಕಲ್ತೊಂದುಲ್ಲೆ ಅಂಚ ಖುಷಿ ಅವನು ಬರೇರೆ ಬತ್ತಿಜಿಲ್ಲ ಮಲ್ಲೇಜಿ ಪಾತಿರ ಗೊತ್ತು ಸಾಮಾಜಿಕ ಜ್ಞಾನ ಬೋರ್ಡು ಎಲ್ಲ ಅಕ್ಲು ಜೀವನೋಡು ದುಂಬು ಪೋಪೇರು ಅಪಾಗ ಅಕ್ಲೆಗೆ ಇತ್ತೆ ಪೂರ ಸವಲತ್ತುಲ್ಲ ನಮ್ಮ ಸವಲತ್ತು ಕೊರ್ಪ ಎಲ್ಲ ಅಕ್ಲೆಗೆ ನಮ್ಮದು ಬೊಕ್ಕ ಕಷ್ಟ ಬತ್ತ ನಾವೇನು ಎದುರಿಸಾವರೆ ಆವಂದು ಅವೇನು ಅಕ್ಲು ಇತ್ತೇನೆ ಒಳಗೋಡಿಸಾವಡು ಐಕಕ್ಲು ಇಂಚಿನ ಸಿನಿಮಾನು ತೂವೋಡು ದಯಪಂಡ ನೆಟ್ಟು ದುಂಬು ಎಂಚ ಇತ್ತೇರು ಅಜ್ಜರ್ನಕುಲು ಎಂಚ ಇತ್ತೇರು ಅಕ್ಲು ಇತ್ತೆ ತೂಯರು ನಂಡ ಅಕ್ಲೆಗೆ ಅಂದಾಜ ಮಾತ ತುಳುವರೆಗೆ ಕೈ ಮುಗ್ಗಿದು ಎನ್ನೋ ಒಂಜಿ ಬೇಡಿಕೆ ನಿಖಲ್ನ ಹಿರಿಯರೇನು ನಿಖಲ್ನ ಜೋಕ್ಲೇನು ಸಿನಿಮಾ ಥಿಯೇಟ್ರ್ ಕಂತದು ಈ ಸಿನಿಮಾನು ತ್ವಜಪಾಲೆ ನೆಟ್ಟು ನಿಕ್ಲೆಗೆ ಎಡ್ಡೆ ವಿಷಯಲೇನು ಪಿಕ್ ಮಲ್ಪಲೆ ಅವು ನಿಕ್ಲೆಗೆ
ಸರಿ ಇಜ್ಜಿ ಅಂತ ತೋಜಿ ನಾವೇನು ಬುಡ್ದು ಬಿಡ್ಲೆ ತೊಂದರೆ ಇಜ್ಜಿ ಐದು ದಾಲ ಹಾಳಿಜ್ಜಿ ಕೆಲವರನ್ನ ಅಭಿರುಚಿ ಬೇತೆ ಬೇತೆ ಒಪ್ಪುಂಡು ಅಂಚಾದ ಉಪ್ಪುನಾಗ ಈ ಸಿನಿಮಾಗೆ ಬರ್ತದೆ ಎಂಕ್ಲೆಗೆ ಪ್ರೋತ್ಸಾಹ ಮಲ್ಪಲೆ ಅಂಚನೆ ನಮ್ಮ ತುಳು ಚಿತ್ರರಂಗವು ಈ ನಿಕ್ಕು 5 ವರ್ಷ ದಿಂಜಿದನು ಆ 5 ವರ್ಷ ದಿಂಜಿದನ ಪ್ರಯುಕ್ತ ಎಂಕಲ್ನ ತಂಡ ಒಂದೊಂದು ಕಿರು ಕಾಣಿಕೆ ಅದು ತುಳು ಚಿತ್ರರಂಗವು ಸಮರ್ಪಿಸ ಒಂದುಂಡು ಈ ಸಮರ್ಪಣೆಯನ್ನು ಸ್ವೀಕಾರ ಮಲ್ತದು ಎಂಕ್ಲಿನ ಆಶೀರ್ವಾದ ಮಾಡ್ತೀವಿ.